ಎಸ್ ನಮಸ್ಕಾರ ಮಾತೆರೆಗಳ ಗಂಟೆ ನಾಲಾಂಡ್ ತೆಲಿಪುನ ಪೊರ್ತಾಂಡ್ ಒಂದು ತೆಲಿಪುನ ಪೊರ್ತು ಈ ಪೊರ್ತುಗೆ ಎಂಕುಲ್ಲ ಕಾತೊಂದಿತ್ತ ನಿಕುಲ್ಲ ಕಾತೊಂದುಲ್ಲಾರ್ ಬಂದು ಏನೊಂದುಲ್ಲ ಈ ಪೊರ್ತುಡು ನಿಕುಲ್ ಎಂಕ್ಲೇನ್ ತೆಲಿಪಾವಲಿ ಎಂಕುಲ್ ನಿಕ್ಲೇನ್ ತೆಲಿಪಾವಲಿ ಅಂಚೆನೆ ನಿಕ್ಲೆಡ ದದಂಡಲ ತೆಲಿಕೆದ ವಿಡಿಯೋಸ್ ಬೊಕ್ಕ ದದಂಡಲ ತೆಲಿಕೆದ ಕವಿತೆನ ದದಂಡಲ ಓವಾಂಡಲ ಒಂಜಿ ವಿಷಯ ಇತ್ತು ನನ್ನ ಎಂಕ್ಲೆ ಕಡಪುರಲಿ ನಿಕುಲು ಎಂಕ್ಲೆಗ್ ಫೋನ್ ಮಂತದ ಪಾತಿರ್ರೆ ಎಂಕ್ಲ ನಂಬರ್ 0824224050 0824224040 ಈ ರೆಡ್ ನಂಬರ್ಗೆ ಕಾಲ್ ಮಂತದ ಎಂಕ್ಲೇನ್ ತೆಲಿಪಾವಲಿ ಎಂಕ್ಲೆಡ ಪಾತಿರಲಿ ಗಮ್ಮತ್ ಮನ್ಪೊಲಿ ಅಂಚೆನೆ ನಿಕಲ ವಾಟ್ಸಪ್ ದದಂಡಲ ಒಂಜಿ ವಿಡಿಯೋಸ್ ಇತ್ತು ನನ್ನ ಎಂಕ್ಲೆ ವಾಟ್ಸಪ್ ಮನ್ಪರೆ ಎಂಕ್ಲ ನಂಬರ್ 9243306874 ಈ ನಂಬರ್ಲೆಗ್ ನಿಕಲ್ನ ವಿಡಿಯೋಸ್ ಪೂರ ಕಡಪುರಲಿ ನಿಕಲ್ನ ಗಮ್ಮತ್ ಎಂಕ್ಲೆಡ ಶೇರ್ ಮನ್ಪೊಲಿ ಬಂದುಲೆ ಒಂದು ತೆಲಿಪುನ ಪೊರ್ತು ಅಂಚೆನೆ ಇನಿ ನಮ್ಮ ತೆಲಿಪುನ ಪೊರ್ತುದ ಚಾವಾಡಿಡ್ ನಮ್ಮ ಸ್ಟುಡಿಯೋಗು ಒಂಜಿ ವಿಚಿತ್ರವಾಯಿನ ಒಂಜಿ ಜನ ವೈದ್ಯರು ಬೇರೆ ದಾದ ಬಂಡ ಇಡೀ ಕುಡ್ಲ ತಂದೆ ನಮ್ಮ ದೇಶ ತಂದೆ ಪರ ದೇಶೋಡ್ಲ ಬಾರಿ ಪುದರ್ ಒಂಜಿ ಪಡೆಯತಿನಾರು ಮೇರ್ನ ಪುದರ್ ನಮ್ಮ ಬೆಲ್ಮನ್ ಮೆಕ್ಕಲಂ ಪಂತ್ ಬೆಲ್ಮನ್ ಮೆಕ್ಕಲಂ ಪುದರ್ಡೇ ದಾದನ ಒಂಜಿ ವಿಶಿಷ್ಟ ರೀತಿ ಉಂಡು ಬೇರೆ ನಮ್ಮೊಟ್ಟಿಗೆ ಸ್ಟುಡಿಯೋಡ್ಲೇರು ಕ್ರಿಕೆಟ್ ಬಾರಿ ಒಂಜಿ ಪುದರ್ ಪಡೆಯನಾರು ನಮಸ್ಕಾರ ಬೆಲ್ಮನ್ ಮೆಕ್ಕಲಂ ಎಂಚಿನ್ ಸಾರ್ ನಮಸ್ಕಾರ ಮನ್ಪ್ಲಿ ಅಯ್ಯೋ ಹಾಕಿನತ್ತೀರಿ ನಮಸ್ಕಾರ ಮನ್ಪ್ಲಿ ಎಂಕೊಂಡ ಅಭ್ಯಾಸತಿ ಗೊಬ್ಬುದು ಉಪ್ಪು ನಮಸ್ಕಾರ ವೀಕ್ಷಕರ ಒಂದು ನಮ್ಮ ಎದುರು ಕುಲ್ದಿನ ಒಂಜಿ ಬೃಹತ್ ಮಾನವೇ ಬೆಲ್ಮನ್ ಮೆಕ್ಕಲಂ ಬಾರಿ ಒಂಜಿ ಖುಷಿ ಆಪುಂಡು ಸರ್ ದೇಪಂಡ ಈತ್ ತೋರದ ಜೀವ ಪತ್ತೊಂದು ಇನ್ನು ಕ್ರಿಕೆಟ್ ಒಂಜಿ ಈತ್ ಮೊಲ ಸಾಧನೆ ಮಂತೊಂದುಲ್ಲ ಇರ್ನ ಪುದರ್ ಇಡೀ ಊರವ್ರ ಮೇಲೆ ರಟ್ಟು ಒಂದುಂಡು ಅದೇ ಸರ್ ಒಂದು ಮೋನೆಗೆ ಪಾಯಿಂಟ್ ಹಾಕೊಂಡು ಡಿಸ್ಟೆಂಪರ್ ಡಿಸ್ಟೆಂಪರ್ ದಲತ್ತಿ ಒಂದು ಕಡ್ಲದ ಬಡಿ ಹೌದೇ ಕಡ್ಲದ ಬಡಿ ದೇವಣ್ಣಗ ಕೋಡೆ ಒಂಚೂರು ಬೆಗರ್ದಿನ ಜಾಸ್ತಿ ಅದು ಅವಲೊಂಚೂರು ಪುರಿಗಜ್ಜಿಲ ಕಾದಿತ್ತು ಕಡ್ಲದ ಬಡಿ ಜರ್ಸಿ ಒಂದು ಒಂಜಿ ಕೈಟ್ ಬೇತ ಕಲರ್ ಒಂಜಿ ಕೈಟ್ ಅವ್ನು ನಿಜವಾದ ಅಂಚನೆ ಮಾಡ್ರೇನೆ ಅಂಚತ್ತಿ ಎಂಡ ಕಾಸಿತ್ತಿಜಿ ಅವ್ಳು ಮೈದಂಡ ತೂನಗ ಒಂಜೊಂಜಿ ದಕ್ಕದಿನ ಇತ್ತಿನ ಅಂಚ ಅವನು ಪಾಡೊಂದು ಬರ್ತೀನಿ ಕುರೆಪಟ್ ಪ್ಲೇಯರ್ ಸ್ಟ್ಯಾಂಡರ್ಡ್ ಪ್ಲೇಯರ್ ಹತ್ತಿರು ಸ್ಟ್ಯಾಂಡರ್ಡ್ ಬಣ್ಣದಂಡ ಓಡೆ ಮುಟ್ಟ ಎತ್ತದ ಗೊತ್ತೀನಿ ಎನ್ನ ಸ್ಟ್ಯಾಂಡರ್ಡ್ ಎಂಕಿತ ಮಂಡೆ ಬೆಚ್ಚಾಯರ ಸುರಾತ್ ಸರಿ ಸರ್ ಯಾನು ಈರಡು ಒಂಜಿ ಪ್ರಶ್ನೆ ಕೇಳಿತ್ತ ಇತ್ತ ನಮ್ಮ ವೀಕ್ಷಕರು ತೂ ಒಂದುಲ್ಲೇರು ಈತು ಒಂಜಿ ಪುದರ್ ಪಡೆಯಿನಾರು ಕ್ರಿಕೆಟ್ ಇಡು ಒಂಜಿ ಬೆಲ್ಮನ್ ಮೆಕ್ಕಲಂ ಅದೇ ಬೆಲ್ಮಂಡ್ ಕಲ್ಲು ಕಲ್ಲು ಗೋಡೆ ಗೋಡೆ ಗ್ರೌಂಡ್ ಒಂಜಿ ಇರ್ನ ಪುದರ್ ರಟ್ಟೊಂದುಂಡು ಎಂದವು ಅಂದಪ್ಪ ಬೆಲ್ಮಂಡ್ ಎನ್ನ ಪುದರ್ ಗೊತ್ತಿಜ ಗೋವಿಂದ ಗ್ರೌಂಡ್ ಅವು ಗೊಬ್ಬುದಿನ ಎನ್ನ ಎಲ್ಲಿ ದಿಂಚಿ ಪಂಡ ಎನ್ನ ಪುಟುದಿನ ಆ ಗ್ರೌಂಡ್ ಅತ್ತು ಸರಿ ಅತಿ ಕ್ರಿಕೆಟ್ ದ ಬಗ್ಗೆ ಒಂಜಿ ಒರಿ ಇಂಜಿನಿಯರ್ ಆವಡು ಒಂಜಿ ಪೊಲೀಸ್ ಆವಡು ಅಂಚಿನ ಬರೋ ಒಂಜಿ ಪುಣು ಇತ ಕ್ರಿಕೆಟ್ ಇಡೀರು ಕ್ರಿಕೆಟ್ ಡೇ ಒಂಜಿ ಎಲ್ಲಿ ಇರ್ದಿಂಚಲ್ಲ ಕ್ರಿಕೆಟ್ ಒಂಜಿ ಮೋಹ ಎಂಚ ಬತ್ತನ ಒಂಜಿ ಆಸೆ ಇನ್ನೇ ಒಂಜಿ ಸ್ಟಡಿ ಮಾಡ್ಕೊಂಡು ಪನ್ನಗ ದಾದ ಗೊತ್ತುಂಡಿ ಎಂಕ್ 5 ತಿಂಗಳ ಬಾಲ ಪುನಗ 5 ತಿಂಗಳ ಬಾಲ ಪಂಡ ನಂಬಾಯರ್ ಒಂದು ಈ ಬ್ಯಾಟ್ ಹಿಡ್ಕೊಬುದಿನಿ ಅದು ಓ ಒಂದು ಬ್ಯಾಟ್ ಅದೇ ಒಂದು 5 ತಿಂಗಳ ಬ್ಯಾಟ್ ಒಂದು 5 ತಿಂಗಳ ಪತ ಹೋಯ್ತಾರೆ ಸ್ಟುಡಿಯೋಗೆ ಪೂರ ಸ್ಟುಡಿಯೋಗೆ ಮತ್ತೆ ಮೆಮೊರಿ ಐತಿ ಮೆಮೊರಿ ಬೋರ್ಡ್ ಹಾಪುಂಡು ದೇಪನ್ನಾಗ ಎನ್ನ ಅಮ್ಮ ಏನ್ ಗೊಬ್ಬೊಂದು ಪಡ ಒಂದು ಈ ಬ್ಯಾಟ್ ಕೊರ್ನಿ 5 ತಿಂಗಳ ಬಾಲೆ ಟಿವಿ ಕ್ರಿಕೆಟ್ ಮ್ಯಾಚ್ ಅವನು ಅವಲೋರಿ 6 ಹಾಕಿ ಬಂದದು ಯಾನ್ ಇದನ್ನ ಎತ್ತು ಬೀಜ ಎನ್ನ ಕೈತಲ್ಲಿ ಇರಿತ್ತೀರಿ ಅಜ್ಜರ್ ಜೆತ್ತಿತ್ತೀರಿ ಆರ್ನ ಕಿಬಿತ ಪೂರಾಟದುಂಡತಿ ಚೆಕ್ ಆರೆಗೆ 5 ದಕ್ಕ ಕಿಬಿಕೇನಿಜಿ ಅಪ್ಪಗ 5 ತಿಂಗಳ ಬಾಲೆ ಕ್ರಿಕೆಟ್ ತೂದು ಬ್ಯಾಟಿನ ಬೀಜದಿನ ಆನಿ ಗೊತ್ತಾಯ್ನಿ ಮಾತ್ರೆಗಳ ಎನ್ನ ಇಲ್ಲಾಡು ಎಂಡ ದಾದನ ಒಂಜಿ ಶಕ್ತಿ ಉಂಡು ಅಂದಪ್ಪ ಕಂಡಿತಪ್ಪ ಅತಿ ಇರು ಪುಟ್ಟನಗನೆ ಬಾರಿ ಮೊಲ್ಲ ಬಾಲೆಗೆತ್ತೆ ಟ್ರೇ ಯಾವಂದೆ ಪಲಾಯಿ ಪತ್ತ ದೇರ್ಗೆರೆ ಪೆದ್ದನಗ ಅಂದೆ ಅದೇ ಪನ್ಪಿಗೆ ಎಂಕಲು ಇರ್ನ ಊರು ಪೋದು ಕೆಲವು ಒಂದೇನು ಪೂರ ಇರ್ನ ವಿಷಯ ಪೂರ ಕೆಲವು ನಾಡ್ ಬರ್ತದ ಎಡ್ಡ ವಿಷಯ ಈ ಸತಿ 5 ತಿಂಗೊಳ್ಡೆ ಒಂಜಿ ಬಾಲೆ ಗೊಬ್ಬರ ಸುರು ಬಂದ್ರೆ ಕ್ರಿಕೆಟ್ ಬಂಡ ಇಂಕ ಅಂಚ ಇಷ್ಟ ಬೊಕ್ಕ ಯಾನ್ ಒಂಜಿ ಕೇಳ್ನಂಡ ಆಯ್ತಾ ಇರು ನಡುಟ್ಟೋರ ಫುಟ್ಬಾಲ್ ಗೊಬ್ಬರ ಹೋಯಾರಿಗೆ ಅವೇ ಲಾಸ್ಟ್ಗೆ ಅವೇ ಫಸ್ಟ್ ಅಂಚ ಆತನಿಗೆ ಹೌದೇ ಆಗಿ ಅವು ಪನ್ನ ದಾದ ಗೊತ್ತೀನಿ ಕ್ರಿಕೆಟ್ ಎಂಕ್ ಏರ್ಲ ಪೂರ ಲೆತ್ತೊಂದಿತ್ತೀನಿ ಮಾತ್ರ ಏನನ್ ಬೊಕ್ಕ ಬಾಲ್ ಪೆಜ್ಜರ್ ಹೆಕ್ಕಡ ಬಿಡೊಂದಿತ್ತೆ ಅಂಚ ಯಾನ್ ದಾಲ ಬೇಲೆಜ್ಜಂದೆ ಒಂಚೂರು ಬುಕ್ ದ ಫೀಸ್ಗೆ ಮಾತ್ರ ಆಪುಂಡ್ ಬಂಡ ಶಾಲೆದ ಫೀಸ್ಗೆ ಆಪುಂಡ್ ಬಂದು ಮಾರ್ಕೆಟ್ ಒಂಚೂರು ಅನ್ಲೋಡ್ ದ ಬೇಲೆ ಹಿಂಗ್ ಬಂದಿತ್ತು ಒಂಜಿ ನಿಮಿಷ ಇರ್ನ ಬಾಯ್ದಡುಗು ಇರ್ ನಾವು ಫುಟ್ಬಾಲ್ ದ ಸ್ಟೋರಿ ಎಂಕುಲು ತೆರಿಯೊಂದ ಅವು ದಾದನ ಒಂಜಿ ಅಲ್ಪ ಒಂದ ಆತನು ಅವೇನ್ ಬೊಕ್ಕ ಪಾತಿರ್ಗ ನಮ್ಮಡತ್ತೆ ಇರುಡ ಮೋಕೆದಿದ್ದು ಪಾತಿರ ಒಂಜಿ ಕಾಲರ್ ಲೇರು ಅರಡ ಪಾತಿರ್ಗ ಓಕೆ ಹಲೋ ನಮಸ್ಕಾರ ಏರ್ ಪಾತೇರ್ನು ಎಂಜಿ ಪೂಜಾರ್ಲು ಕುವೇಟ್ ಇರ್ದು ಪಲ್ಲೆನ್ನ ನಮಸ್ಕಾರ ಆತು ದೂರದ ಊರು ಕಾಲ್ ಬಂದಾರೆ ಪೂಜಾರ್ಲ ಇನಿ ನಮ್ಮೊಟ್ಟಿಗೆ ಬೆಲ್ಮನ್ ಮೆಕ್ಕಲಂ ಕ್ರಿಕೆಟ್ ಬಾರಿ ಮಲ್ಲ ಸಾಧನೆ ಮಂತಿನಾರು
ಎಂಚಿನ ಪುದರ್ ಇಡೀ ಕುಡ್ಲಾಡ್ ಮೇರ್ನ ಪುದರ್ ರಟ್ಟೊಂದುಂಡು ಆಲ್ಡ ಕ್ರಿಕೆಟ್ ದ ಬಗ್ಗೆ ಇಜಿ ನನ್ನ ನಿಖಲದ ಮ್ಯಾಚ್ ಇತ್ತು ನಂಡ ಅರೇನು ಒಂಜಿ ಇನ್ವೈಟ್ ಮನ್ಪೋರ ಕ್ರಿಕೆಟ್ ಎಂಚ ಆಡ ಪಾತೆರ್ಲಿ ಯಾನ್ ಬೈದೆ ಕುವೆಟ್ಗೆ ಸುಮಾರು ಸತಿ ಬೈದೆ ನಮಸ್ಕಾರ ಬೆಲ್ಮನ್ ಮೆಕ್ಕಲವರೇ ನಮಸ್ಕಾರ ಅಂಜಿ ಪೂಜಾರ್ಲೆ ಯಾನ್ ಬಂಡ ಯಾನ್ಲ ಒಂಜಿ ಟೈಮ್ ಮಲ್ಲ ಬೌಲರ್ ಎಂಕ್ಲ ಆಸ್ಟ್ರೇಲಿಯಾದ ಬ್ರೇಡ್ಲಿ ಬಂದು ಕುದಾರಿತ್ತದೆ ಪಂಡ ಪೂಜಾರ್ಲೆ ಒಂದು ಮಲ್ಲ ಬೌಲರ್ ಪಂಡ ಇರ್ ಬಾಲ್ ಮಲ್ಲ ಪತ್ತೊಂದಿತ್ತಿನ ಅತ್ತು ಅತ್ತಿ ಆರ್ಲ ಇರ್ಲಕಡೆ ಜೂವಡ್ ಮಲ್ಲ ಒಪ್ಪೇರು ಜೀವಡ್ ಮಲ್ಲನಿ ಬಾಲ್ ಅವೇ ಜೀವಡ್ ಒಂಚೂರು ಮಲ್ಲ ಅಂಚ ಅಂಚ ಒಂದಿಜ್ಜಿ ಮೆಕ್ಕಲ ಕ್ರಿಸ್ತು ಕೊರ್ಲಿ ಎಂಚ ದಾದಾ ಒಂದಿಜ್ಜಿ ಸ್ಪಿನ್ ಬೌಲರ್ ಸ್ಪೀಡ್ ಬೂರ್ ಒಂದಿಜ್ಜಿ ಸ್ಪಿನ್ ಒಂದಿಜ್ಜಿ ಸ್ಪಿನ್ ಒಂದಿ ಅವು ಎಂಚೈತೆ ಅವು ಆಯ್ಕೆ ಸ್ಪಿನ್ ಬಿರೇಲು ಅವು ಪೂರ ಅವು ದಾದ ಗೊತ್ತನೆ ಇರೆಗ್ ಲೆಗ್ ಸ್ಪಿನ್ ಬೋಡ ಆಫ್ ಸ್ಪಿನ್ ಬೋಡ ಅತ್ತ ಲೆಗ್ ಪಿಕ್ಸ್ ಪಡ ವೆಡ್ಡಮ್ ಲೈಕ್ ಅಪ್ ಲೆಗ್ ಸ್ಪಿನ್ ಅನ್ನಂಡ ಈರ್ ದಾದ ಗೊತ್ತನೆ ಕಾರ್ದ ಮುದಲಿಗೆ ಪಾಡುದು ಎಸ್ ಅವ್ ಕಾರ್ದ ಮುದಲಿ ಪಾಡ್ನಾಗ ಆಯ್ತು ಗೊತ್ತಾರ ಬಲ್ಲಿ ಈರ್ ಲಗೋರಿಗೊಬ್ಬುಜಾರ ಲಗೋರಿಗೊಬ್ಬುಜಾರ ಲಗೋರಿಗೊಬ್ಬನಾಗ ಈ ಸೈಡ್ ದ ಕಲ್ಲಿಗೆ ತಾಗೋಡ್ ಬಣ್ಣದಂಡ ಈ ಕ್ಯಾರಮ್ ಗೊಬ್ಬನ ಸೈಡ್ ದ ಕಾಯಿನ್ಗೆ ತಾಗೋಡ್ ಬಣ್ಣದಂಡ ನಮ್ಮ ಇಂಚ ಮಾಲ್ತ ಬುಡ್ಪತಿ ಇಂಚ ಮಾಲ್ತ ಬುಡ್ಪಿ ಲೆಕ್ಕ ಕಾರ್ದ ಮುದಲಿಗೆ ಒಂಜಿ ಇಂಚ ಮಲ್ಪುಡು ಅದೇ ಅಂಚ ಮಲ್ಪನಾಗ ಕಾರ್ದ ಗಂಟೆಗೆ ತಾಗುದು ఆయన కాదు గంటకు తాగిన పడిందంటే అవి లెగ్ స్పిన్ ఆన్ ఉంది లెక్క అలే గొత్తాండే ఒక బయట పల్లె పల్లె ಎನ್ನ ತಂಗಡಿ ಮಂಜಿ ಬರ್ತದೆ ತಂಗಡಿನ ಕಾಸ ತಂಗಡಿ ಅದೇ ನಿಶ್ಮಿತಾ ಬಂದ್ಬಿದ್ದಾರೆ ನಿಶ್ಮಿತಾನೆ ಓಕೆ ಒಂಜಿ ಅನ್ನ ಒಕ್ಕ ನಮ್ಮ ಬೆಲ್ಮನ್ ಮೆಕ್ಕಲನ ವಾರ ಒಂಜಿ ಅದೇ ಒಂಜಿ ಇಟ್ಕೊಂಡು ಬಂದ ಖಂಡಿತ ಓಕೆ ಕಾಲ್ ಮಂತಿನೆಕ್ ಸೊಲ್ಮೇಲು ಮಹೇಶಣ್ಣ ಲೆಗ್ ಸ್ಪಿನ್ ದ ಬಗ್ಗೆ ಪಂಡೆರಾರು ಅಂಚೆನೆ ಕಲ್ಪುಲೆ ಓಕೆ ಖಂಡಿತ ಇರು ಅವೇನ್ ಪ್ರಾಕ್ಟೀಸ್ ಮಾಡ್ತಂದು ಪ್ಲೇ ಬೊಕ್ಕ ಎಂಕಲ ವಾಹಿನಿದ ಮುಖೇನ ಇರ್ನ ತಂಗಡಿಗೆ ಇರ್ನ ತಂಗಡಿಗೆ ಹ್ಯಾಪಿ ಬರ್ತ್ಡೇ ಆರ್ನ ಜೀವನ ನನಾತು ಉಜ್ವಲ ಆವಡ್ ಎಡ್ಡೆಡ್ಡ ಅವಕಾಶ ಎಂಜಿ ಪೂಜಾರ್ಲೆನ ಮೆಗ್ದಿ ನಿಶ್ಮಿತ ಮೇರೆಗೆ ಹ್ಯಾಪಿ ಬರ್ತ್ಡೇ ಅಣ್ಣ ಇತ್ತ ಆ ಫುಟ್ಬಾಲ್ ದ ವಿಷಯ ಪಲ್ಲೆ ಫುಟ್ಬಾಲ್ ದ ವಿಷಯ ದಾದ ಅವು ಇರು ಆನೆ ಒಂಜಿ ಗೊಬ್ಬಿನ್ಗೆ ಗೇಮ್ ಗೋಲ್ ಕೀಪರ್ ಅದಿತ್ತರ್ಗೆ ಅವು ಫಸ್ಟ್ ಅವು ಲಾಸ್ಟ್ ಗೆ ದಾನೆ ನಾನು ಗೋಲ್ ಕೀಪರ್ ಮಲ್ಪರ ಕಾರಣದಾದ ಗೊತ್ತುನಿ ದಾನೆ ಅವು ನಮ್ಮ ಮಾರ್ಕೆಟ್ ಅನ್ಲೋಡಿಂಗ್ ಗೆ ಕೊಂಚ ಖರ್ಚು ಕಾಸು ಹಾಪು ನಾನು ಅನ್ಕೋದಿತ್ತೆ ಎಲ್ಲಿ ಅಪ್ಪುನಾಗ ಸ್ಕೂಲ್ದ ಮತ್ತೆ ಫೀಸ್ ಗೆ ಹಾಪುನತಿ ಅಂಚ ಫೋನಾಗ ಇಂಕ ಅನ್ಲೋಡಿಂಗ್ ತಾನೆ ಅವ್ಲು ತೆಗೆದೀನಿ ಬಚ್ಚಂಗ ಇದೆ ಲೋಡ್ ಅಂಚ ಮಿತ್ತಿಡ್ದು ಲಾರಿ ಹಿಡಿದು ಮಿತ್ತಿಡು ಒರಿ ಉಂಟುದು ದಕ್ಕೊಂದಿತ್ತು ಯಾನ ಇಂಚ ಕ್ಯಾಚ್ ಬರ್ತದು ಇಂಚ ಕೊರಿಯರ್ ಅಂಗಡಿ ಇಂಚ ಬರ್ತದು ಇಂಚ ಕೊರಿಯರ್ ಅವು ಎಂಕ ಅಭ್ಯಾಸ ಆದ್ಬೋದು ಎಂಕ್ ಗೋಲ್ ಕೀಪರ್ ಉಂತ ಏನೈತಿ ಮುಗುಲು ಎಂಕ್ ಒರಿ ಬತ್ತದು ಎನ್ನ ಸೈಡ್ ಗೋಲ್ ಕೀಪರ್ ಉಂಟದು ಇಂಚು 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 ಮಲ್ತಂದುಲ್ಲ ಆ ತೋರ್ತನಾಗ ಒರಿ ಬತ್ತೆ ಒಂಜಿ ದಡನ್ ಒಂಜಿ ತೋರ್ತದು ಬಾಲ್ ಹಾಕದೆ ಮಾರ್ರೆ ನನ್ನ ದಾನ ಒಂದು ನನ್ನ ಪೊಗ್ಗುನೆ ಮರಿದು ಹೋಣತೆ ಬಾಲ್ ಇಂಚಲಾಗಿದ ಪತ್ತದ ಇಂದ ಅಭ್ಯಾಸ ಆಗ್ತದೆ ಬಚ್ಚಂಗ ಇದ್ದ ಬಾಲ್ ಪತ್ತಿನಿ ಎನ್ನ ಗೋಲ್ಗೆ ಪಾಡ್ದು ಎಂಚಿ ಗೋಲ್ ಕೀಪರ್ ನರಕದ ಗೋಲ್ ಕೀಪರ್ ಅಂಚದು ಎನ್ನ ಲಾಸ್ಟ್ ಇನ್ನ ಫುಟ್ಬಾಲ್ ವಿಷಯ ಬರಿಕಿದಿಕ್ಕ ಒಂಜಿ ಕಾಲರ್ ಉಳ್ಳೇರು ಹಲೋ ಹಲೋ ಯಶ್ವಿನ್ ಒಲ್ಪರ್ದು ಪಾತೇರ್ನು ಸುಲ್ತಾನ್ ಬತ್ತೇರಿ ಈ ಕಾಲ್ ಬಂದಿತ್ತಾರೆ ಮುರಣಿ ಅಂದೆ ಯಶ್ವಿನಿ ಎಂದೆ ನಮ್ಮೊಟ್ಟಿಗೆ ಇನಿ ಬೆಲ್ಮನ್ ಮೆಕ್ಕಲ ಮುಲ್ಲೇರು ಆಡ ಇರೆ ಇತ ಇರು ಏತ್ ಪ್ರಾಯ ಇರೆಗ್ ಏತ್ ಪ್ರಾಯ ಹಲೋ ಪತ್ತತೆ ಓಕೆ ಇರು ಕ್ರಿಕೆಟ್ ಗೊಬ್ಬರತೆ ತುಲೆ ಕ್ರಿಕೆಟ್ ದ ಬಗ್ಗೆ ದಾದಂಡಲ ಇತ್ತು ಕೇಂದ್ರ ಕೇಳ್ನೆ ಬೊಕ್ಕ ತಿಕ್ಕುಜೇರಾರು ಒಂಜಿ ವಾರ್ಡ್ ಏತ್ ಒಂಜಿ ವಾರ್ಡ್ ಏತ್ ಬಾಲ್ಗೆ ಒಂಜಿ ಬಾಲ್ ಅಂದಿ ಇಡೀ ಲೋಕ ಗೊತ್ತುಂಡಿ ಒಂಜಿ ಬಾಲ್ ಏತ್ ಸಲ ಪಾಡಲಿ ಒಂಜಿ ವಾರ್ಡ್ ಅಂಚ ಅಕ್ಲೆಗ್ ಬೋಡಿತ್ತಲಕ ಪಾಡಲಿ ಪೈಟ್ ದಾದ ಇರಂಡಿ ಇರೆಲ್ಲೆ ಪುನೆಗ ಆ ಬಾಲೆ ಇಲ್ಲ ಮಾರ ಪಕ್ಕಡೆ ಅಂಚತಿ ಇತ ಯಶ್ವಿನಿ ಒಂಜಿ ವಾರ್ಡ್ ಒಂಜಿ ಬಾಲ್ ಓಲ ಪುಡಂಡ ಮಿನ್ ನಾನು ಒಂಜಿ ಬಾಲ್ ಕನ ಅಂಚತ್ತಿ ಒಂಜಿ ವಾರ್ಡ್ ಪಾಡ್ರೆ ಏತು ಬೋ ಪಾಡ್ರೆ ಏತಂಜಿ ಲೆಕ್ಕ ಉಂಡು ಅವ್ಯಾನು ಈರು ಎಂಚಿನ ಕ್ರಿಕೆಟ್ ಗೊಬ್ಬುನಿ ಈರು ಒಂಜಿ ಪಾಡ್ಲೆ ಒಂಜಿ ಎನ್ಮರ ಬಾಲ್ ಪಾಡ್ಲೆ ತೊಂದರೆ ಇಪ್ಪಡಂಚಿ ಎನ್ಮ ಬಾಲ್ ಪಾಡ್ಲೆ ಉಪ್ಪಡು ಇರೆ 10 ವರ್ಷತೆ ಇರು ಓವರ್ ಒಂಜಿ 10 ಬಾಲ್ ಪಾಡ್ದು ಬಿಡ್ಲಿ
ಕೇನುಜಿ ಒಂಜೆ ಬಾಲ್ ಆಜಿ ಸತಿ ಪಾಡನಿ ಒಂಜೆ ಬಾಲ್ ಆಜಿ ಸರ್ತಿ ಪಾಡು ಆ ಬಾಲೆಗೆ ಸನ ಗೊತ್ತು ಆಯ್ತಾ ತೀರೇ ಗೊತ್ತುಜಿ ಮಾರ ಯಶ್ವಿನಿ ಕಾಲ್ ಮಂತಿನ ಸೊಲ್ಮೇಲು ಥ್ಯಾಂಕ್ಸ್ ಅಂಕಲ್ ಅಲ್ಲ ತುಲೆ ಅತ್ತು ಆ ಬಾಲ್ ಒಂದು ಸಿಂಪಲ್ ಕ್ರಿಕೆಟ್ ದ ಬಗ್ಗೆನೆ ಕೇಂದ್ರ ಇಂಟ್ರೆಸ್ಟ್ ಉಂಟು ಎನ್ನ ಅಕಾಡೆಮಿಗೆ ಬರಡೆ ಸರಿ ಅತ್ತು ಬಾಲೆಗೆ ಇಂಟ್ರೆಸ್ಟ್ ಉಂಟು ಆಡ ಕ್ರಿಕೆಟ್ ದ ಬಗ್ಗೆ ಇರೇ ಗೊತ್ತುಜ್ಜೆ ಆಜಿ ಬಾಲ್ ಬಂದು ಗೊತ್ತುಜ್ಜಿ ಅಂಚತ್ ಇರ್ ಪಾತ್ರ ನಂಗೆ ಬಾರಿ ಖುಷಿ ಆಪು ಜೆಪ್ರಿ ಆವಿಲ್ಲ ತೀರ ಇಂಗ್ಲೆಂಡ್ ಏರಿ ಜೆಪ್ರಿ ಪರ್ಬುಲ್ ಜೆಪ್ರಿ ಪರ್ಬುಲ್ ಆದಂತ ಕಮೆಂಟ್ರಿಗೆ ಎಲ್ಲ ಕಾಪಣಿ ಇರ್ ಪಾತ್ರ ಹೌದು ಬಾರಿ ಖುಷಿ ಆಪು ಓಕೆ ಇತ್ತ ಬೆಲ್ಮನ್ ಮೆಕ್ಕಲಮ್ಮ ನಮ್ಮ ಕೆಲವು ವಿಡಿಯೋ ಪೂರ ಬರ್ಕೊಂಡು ಇರೇಗ ಬಂದ ಸ್ಟುಡಿಯೋದ ಬಗ್ಗೆ ಗೊತ್ತು ಜೊತೆ ವಿಡಿಯೋ ಬರ್ಕೊಂಡು ಅವೇ ನಮ್ಮ ಪ್ಲೇ ಮನ್ಪ ಐದು ಬಕ್ಕ ಐತ ಬಗ್ಗೆ ದಂಡಲ್ಲ ಅವಿಟ್ಟು ಇಂಚಿನ ಕಾಮಿಡಿ ಆಯ್ತು ಅವು ದಾದದ ವಿಡಿಯೋ ಅಂತ ತೂಪಿನ ಪೊರ್ತು ನಮ್ಮ ಒಂದು ವಿಡಿಯೋ ಪ್ಲೇ ಮನ್ಪುಗ ಓಕೆ ಪಿಟಿ ಮಾಸ್ಟರ್ ಹೋಗ್ತಾ ಇದ್ದಾರೆ ಮಾರ ಕ್ಲಾಸ್ ಅಲ್ಲಿ ಕತೆ ಹೇಳೋದು ಸೂಪರ್ ಆಗ್ತದೆ ಇಲ್ಲಿ ಒಂದು ಕರೆದ ಕತೆ ಹೇಳಿದ್ರೆ ಸಾರ್ ಇಲ್ಲಿ ಬನ್ನಿ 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 ಸಾರ್ ಮಾರ ಎಂತದ ಸರ್ ಒಂದು ಸ್ಟೋರಿ ಹೇಳಿ ಸರ್ ಪ್ಲೀಸ್ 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 ಹೇಳಿ ಹೇಳಿ ಸೂಪರ್ ಆಗ್ತದೆ ಕತೆ ಒಂದು ಒಳ್ಳೆ ಕತೆ ಉಂಟಾ ಅದು ನಿಮ್ಮಂತ ಮಕ್ಕಳಿಗೆಲ್ಲ ಹೇಳಿದ ಕತೆ ಸ್ಟಾರ್ಟ್ ಹೇಳ್ತಾರೆ ಮೊನ್ನೆ ಒಂದು ಹುಡುಗ ಒಂದು ಹುಡುಗಿಯೊಟ್ಟಿಗೆ ಇವರಿಗೆ ಭಾರಿ ಲವ್ ಇವರಿಗೆ ತಿರುಗಲಿಕ್ಕೆ ಹೋಗುವಾಗ ಅವರಿಬ್ಬರು ನೆಕ್ಸ್ಟ್ ಒಬ್ಬರಿಗೆ ಒಬ್ಬರು ಸೇರ್ಲಿಕ್ಕೆ ಆವಾಗ ಇಬ್ಬರು ಭಾರಿ ಕಷ್ಟಪಟ್ಟು ಒಬ್ಬರಿಗೊಬ್ಬರು ಸೇರ್ಲಿಕ್ಕೆ ಆಗುವಾಗ ಸರ್ ಕ್ಲೈಮ್ಯಾಕ್ಸ್ ಹೇಳಿ ಸರ್ ಆಮೇಲೆ ಹೇಳ್ತೇನೆ ಸೇರ್ಲಿಕ್ಕೆ ಆಗುವಾಗ ಮಳೆ ಬಂತು ಲಾಕ್ಡೌನ್ ಮನೇಲಿ ಕೂತ್ಕೊಳ್ಳಿ ಅಂತ ಹೇಳಿದ್ರೆ ಬರ್ಲಿಕ್ಕೆ ಬರ್ತಾರೆ ಹೋಗಿರ ಮನೆಗೆ ತಿರ್ಬೋಕಿ ಜೀವನ ನಮ್ಮದಲ್ಲ ಖಾಲಿ ಕೂತು ಬೋರಾಗಿದೆ ಬಾರಿಗೆ ಪರಾರಿ ಆಗುವ ಪೋರರಲ್ಲ ದಾರಿ ಬೇರೆ ಹೇಗೆ ಉಂಟು ಪಂಚ್ ಅದಲ್ಲ ಪಂಚಿ ಇದ್ದು ನೋಡುಗ ಅವು ವಿಡಿಯೋ ತುಯಾರೇರಿ ಎಂಚ ಬಂಡ ಅವು ಒಂಜಿ ಮಳೆ ಬಂತು ಪದ್ಯ ಕೊಂಜಿ ಪಿಟಿ ಮಾಸ್ಟರ್ ಬರ್ಪೇನ್ ನಿಖಲೆ ಸಂಬಂಧ ಪಟ್ಟಿನ ನೀವು ಪಿಟಿ ಮಾಸ್ಟರ್ ಹೈಲೈಟ್ ಲಾಸ್ಟ್ ಕೊಂಜಿ ಪಂಚ ಹಾಕಿರಾರು ಅವು ಎಂಚ ಗೊತ್ತುಂಡಿ ರಾಹುಲ್ ದ್ರಾವಿಡ್ ಸ್ಟ್ರೈಟ್ ಡ್ರೈವ್ ಮಲ್ತ್ ಲೆಕ್ಕ ರಾಹುಲ್ ದ್ರಾವಿಡ್ ಸ್ಟ್ರೈಟ್ ಡ್ರೈವ್ ಗೊತ್ತಾಂಡಿ ಇವರಿಗೆ ಇಂಚ ಡಿಮ್ ಅಂದ್ ಇಂಚ ಬುಡುಪುನು ಎಂಚಿನ ಸ್ಟ್ರೈಟ್ ಅಂಚನ ಬೊಕ್ಕ ಮಳೆ ಬಂತು ಡಿಫೆನ್ಸ್ ಬಂತಾರೆ ಡಿಫೆನ್ಸ್ ಬನ್ನ ಕಾಲಿ ಇಂಚ ದೀಪನತ್ತೆ ಡಿಫೆನ್ಸ್ ಉಂಡತಿ ಬ್ಯಾಟ್ ಬನ್ಪುನಂದಿ ಇರಿಗೆ ಗೊತ್ತಾ ಒಂದು ಡಿಫೆನ್ಸ್ ಇಂಚ ಒಂಜಿ ಕಾಲರ್ ಉಳ್ಳೇವೆ ಓಕೆ ಹಲೋ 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 ನಮಸ್ಕಾರ ನಮಸ್ತೆ ಏರ್ ಪಾತೇರ್ ನನ್ನ ರಾಕೇಶ್ ಬಂದು ರಾಕೇಶ್ ದಿಲ್ಸೆ ನಮ್ಮ ವಾ ತುಳುನಾಡದ ಒಂಜಿ ಅತ್ಯದ್ಭುತ ಸಿಂಗರ್ ರಾಕೇಶ್ ಉಪ್ಪಲ ಪಲ್ಲೆ ದಿಲ್ಸೆ ಎಂಚಲ್ಲಾರ ಸೌಖ್ಯ ನಿಖಿಲ ಪ್ರೋಗ್ರಾಮ್ ಯಾಪಲ ದೂಬೆ ಕಾಲ್ ತಿಕ್ಕೊಂಡಿದ್ದಂಡು ಇನಿ ದಿಕ್ಕಿಂದು ವೆರಿ ಗುಡ್ ಮಸ್ತ್ ಸೊಲ್ಮೇಲ್ ರಾಕೇಶ್ ಅರ ಈರ್ಲ ಕ್ರಿಕೆಟ್ ಗೊಬ್ಬು ನೆಟ್ಟು ಬಾರಿ ಒಂಜಿ ಪುದಾರ್ ಬಡತಾರ ಬಂಡ ಬ್ಯಾಟಿಂಗ್ ಆವಡು ಬೌಲಿಂಗ್ ಸೈಡ್ ಆವಡು ಫೀಲ್ಡಿಂಗ್ ಸೈಡ್ ಆವಡು ಒವೇ ಒಂಜಿ ಆಲ್ರೌಂಡರ್ ಆದ ಒಂಜಿ ಕ್ರಿಕೆಟ್ ಆರಿರು ಸೊ ನಮ್ಮೊಟ್ಟಿಗೆ ಇನಿ ನಮ್ಮ ಬೆಲ್ಮನ್ ಮೆಕ್ಕಲ ಮುಲ್ಲೇರು ಕ್ರಿಕೆಟ್ ಇವರಿಗೆ ಇಂಚಿನ ಡೌಟ್ ಇತ್ತನಲ್ಲ ಅದಕ್ಕೇನು ಅವೇನ್ ಸಾಲ್ವ್ ಮಾಡ್ತಾರೆ ಮೇನ್ ಅದು ಕಾಲ್ ಮಾಡ್ತೀವಿ ಮೆಕ್ಕಲದು ಖುಷಿ ಆದ್ರೆ ಕಾಲ್ ಮಾಡ್ತೀವಿ ಖಂಡಿತ ಪಾತಿರ್ಲೆ ನಾನು ತೂನಗ ಮೆಕ್ಕಲ ಪುದರ್ ಮೆಕ್ಕಲ ಬಟ್ ತೂನಗ ಒಂಚೂರು ರಣತುಂಗಲ ಕೊಲ್ಲರು ನರ್ವಸ್ ಆಗಿಲ್ಲ ಕೊಲ್ಲರಿಗೆ ಮೆಕ್ಕಲ ನರ್ವಸ್ ಪುದರ್ ಮೆಕ್ಕಲ ಮತ್ತೆ ಬಟ್ ತೂನಗ ರಣತುಂಗಲ ಕೊಲ್ಲರು ರಣ ಅವು ಬಂದ ಇತ್ತೆ ಗೊಬ್ಬಂದಂತೆ ಜೂ ಒಂದು ಆತಿನಿ ಅದೇ ಅನ್ನೊಂದು ಅವು ಇತ್ತೆ ಲಾಕ್ಡೌನ್ ಅದು ಇತ್ತೆ ಗೊಬ್ಬಂದೆ ಕಾಲಿ ಇಲ್ಲಡ್ಕೊಳ್ಳೋ ಒಂದು ತಿನ್ಪಿನಿ ಅಂಚದೊಂಚೂರು ಅವು ಇರಗ್ ತೋಜು ಇಜಿನ ಫಿಟ್ ಬಾರಿ ಫಿಟ್ ಬಾಡಿ ಅತ್ತವು ಬಟ್ ಅದ ಕ್ರೀಮ್ ಮಾತ್ರ ಬೋದಿದೆ ಲಾಕ್ಡೌನ್ ಆದಲ್ಲ ಅವು ಕ್ರೀಮ್ ಅತ್ತವು ಅವು ಕಡ್ಲೆದ ಪೊಡಿ ಪೊಡಿ
ಅವು ಕಡ್ಲದ ಪುಡಿ ಒಂಚೂರು ತಾರದನ್ನೆ ಮಾತ್ರ ಪಾಡ್ನಂತೆ ಯಾನು ಅವು ತಾರದನ್ನೆ ಮಾತ್ರ ಆಯ್ತು ಒಂಚೂರು ಫೆವಿಕಾಲ್ ಪಾಡು ಅಂಚ ಅವು ಪೂರ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಾ ಪಾಡ್ನ ದೊಂಬು ಗೆಡ್ಡಾಪುಗೆ ದಿಲ್ಸೆ ಈರ್ ಬೌಲಿಂಗ್ ಮನ್ ಬರತ್ತೆ ಈರ್ ಸ್ಪೀಡ್ ಬೌಲರ ಅತ್ ಲೆಗ್ ಸ್ಪಿನ್ನರ ಆಫ್ ಸ್ಪಿನ್ನರ ಮೀಡಿಯಂ ಅತೆ ಓಕೆ ಈರೆಗ್ ಆ ರೀತಿ ಮೀಡಿಯಂ ಫಾಸ್ಟ್ ಬೌಲರ್ ಈರೆಗ್ ಅರ್ನ ಬೌಲಿಂಗ್ ಒಂದು ಇಂಪ್ರೂವ್ ಆವಡನ ದಾದ ಟಿಪ್ಸ್ ಕೊಡ್ತಾರೆ ಈರು ಮೀಡಿಯಂ ಸ್ಪೀಡ್ ಬನ್ನಾಗೊಂಡತ್ತೆ ಈರ್ನ ಸ್ಪೀಡ್ ವರ ಓಲಾನ ಬ್ರೇಕ್ ಪಾಟ್ರ ದಳ ತಿಕ್ಕುನ ಬ್ರೇಕ್ ಪಾಟ್ ನಂಚಿಂದಲ್ಲ ವ್ಯವಸ್ಥೆ ಉಂಡ ಯಾನಂತೀರಿ ತೋರಲ್ಲೇ ಫಾಸ್ಟ್ ಬಲಿಪೆರಾಬುಜಿ ಜೊತೆ ಫಾಸ್ಟ್ ಬಲಿಪೆರಾಬುಜಿ ಅಪಗ ಈರು ಬಲಿಪೆರ ಆಯ್ಸಿಂದ ಈರು ದಾದ ಒಪ್ಲೆ ಗೊತ್ತುಂಡಿ ಈಡ ಬೈಕ್ ಹೋಗ್ಪುನ್ ಬೈಕ್ ಬೈಕ್ ಕ್ರಿಕೆಟ್ ಗ್ರೌಂಡ್ ಬೈಕ್ ಅಂತ ಕಣಪುನಿ ಅವು ಆಪುನಿ ಪರ್ಮಿಷನ್ ಸುರುಕು ದೇತ ನೋಡು ಆತಿ ಬೈಕ್ ಬರ್ರೆ ಸೈಕಲ್ ಸರ್ಕಸ್ ಕೇಂದಿನಿ ಕ್ರಿಕೆಟ್ ಕೇಂದಿನಿ ಸೈಕಲ್ ಬರಡಿಂದ ಬೊಕ್ಕ ದಿಲ್ಸೆ ಈರು 6 ಪಂಡಿಲಕ ಬೌಲಿಂಗ್ ಮಂತಂದ ಇತ್ತ ಎಡ್ಡೆ ಬೌಲಿಂಗ್ ಮಂತಂದುಲ್ಲಾರು ಯಾನ್ ಇಂಚೆನೆ ಪಂಪಿನಿ ಅರ್ಡದೆತೋನು వచ్చి ಈರು ನಲ್ಲ ಈರೆಗ್ ಈರ್ನ ಬೌಲಿಂಗ್ ಸ್ಟೈಲ್ ಮರತು ಹೋಗು ಇಜ್ಜಪ್ಪ ಮೀಡಿಯಂ ಪೇಸ್ಗೆ ಯಾಪ್ಪಲ ದಾದ ಗೊತ್ತುಂಡೆ ಈ ಬಾಲ್ ಉಂಡತೆ ಇಂಚ ಪತ್ತದು ರಡ್ಡು ಬಿರಲು ಉಂಡತೆ ರಡ್ಡು ಬಿರಲನ್ನು ಗಿಡಿತ ಕೊಕ್ಕುಲಕ ಇಂಚ ಪತ್ತದು ಗಿಡಿತ ಕೊಕ್ಕುಲಕ ಇಂಚ ಓಕೆ ಇಂಚ ಪತ್ತದುನ್ನತೆ ಇಂಚ ಮಲ್ತದು ಪೊಕ್ಕಡ ಪೋಡಿ ಪೌಡಾಯನಿ ಎದುರುದಾನಿ ಪೋಡಿ ಪೌಡು ಪಾಡ್ರಲ್ಲಿ ಬಾಲ್ ಪಾಡ್ರಲ್ಲಿ ಬಾಲ್ ಬೊಕ್ಕಾಡು ಆಯ್ ಪೋಡಿದುಪ್ಪತೆ ಅಪ್ಪಾಗ ಬಾಲ್ ಮಾಡೋಡಿ ಓಕೆ ರಾಕೇಶರ ಈರ್ ಕಾಲ್ ಮಂತ್ ಪಾತೇರ್ನಾಗ ಮಸ್ತ್ ಸೊಲ್ಮೇಲ್ ರಾಕೇಶರ ಇನ್ನ ಸಂಗಿ ನಮ್ಮ ಮೆಕ್ಕಲಂ ಆರ್ ಕೆರೆಂಗ್ ಬೇಪದಿನ ಕೆರೆಂಗ್ ಬೊಕ್ಕ ಊರ್ದ ಬೆಂಡೆಕಾಯಿ ತಿನ್ನಂಡ ಅವು ಎಡ್ಡಾವು ಓಕೆ ಓಕೆ ಯಾವ ರಾಕೇಶ್ ಪ್ರೋಗ್ರಾಮ್ ಥ್ಯಾಂಕ್ ಯು ನೆಕ್ಸ್ಟ್ ಇತ್ತ ಲಾಕ್ಡೌನ್ ಎಂಡ್ ಆಗಿ ಕೂಡ್ಲೆ ಎಂಗಲೊಂಜಿ MRF ಕೋಚಿಂಗ್ ಸೆಂಟರ್ ಉಂಡತೆ MRF ಟೈರ್ ಐಟ್ ಸುರಾಪುನು ಬಲ್ಲಿ ರಾಕೇಶ್ ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ ಮಂತಿನ ಎಂಕಡೆ ಪಾತಿರ್ದೆ ಬಾರಿ ಒಂಜಿ ಕುಶಲ ಈ ಸರ್ತಿ ತುಳುನಾಡು ಬೇರೆ ಒಂಜಿ ಎಡ್ಡೆ ಸಂಗೀತಗ ಪದ ಪನ್ಪಿನ ರಂದು ಕೆಲವು ಸ್ಟೇಜ್ ಪ್ರೋಗ್ರಾಮ್ ಬೇರೆ ಸಾಧಾರಣ ನಮ್ಮ ಕರ್ನಾಟಕ ರಾಜ್ಯ ಆಡು ಕೇರಳ ರಾಜ್ಯ ಆಡು ಬಾರಿ ರಘು ಸ್ಟೈಲ್ ಪನ್ಪಿನ ಬೇರೆ ಒಂಜಿ ಕಾಲರ್ ಉಳ್ಳೇರ್ಗೆ ನಮ್ಮ ಪಾತಿರ್ಗ ಓಕೆ ಹಲೋ ಪಲ್ಲೆ ಪಾತಿರ್ಲೇನ ಏರ್ ಪಾತಿರ್ನು ಪ್ರಶಾಂತ್ ಶೆಟ್ಟಿ ಬೀಚ್ ರೋಡ್ ಪಲ್ಲೆ ಪ್ರಶಾಂತ್ ಅಣ್ಣ ಏನ್ ಚಲ್ಲಾರು ಸೌಖ್ಯ ಸೌಖ್ಯ ಅಂದ್ರೆ ನಮ್ಮೊಟ್ಟಿಗೆ ಇನ್ನಿ ಸ್ಟುಡಿಯೋಡು ಬೆಲ್ಮನ್ ಮೆಕ್ಕಲ ಮುಳ್ಳೇರು ಕ್ರಿಕೆಟ್ ಬಾರಿ ಮಲ್ಲ ಪುದರ್ ಮಂದಿನ ಅಲ್ಲೇ ಅಲ್ಡ ಕ್ರಿಕೆಟ್ ವಾ ಡೌಟ್ ಇತ್ತು ನಳ ಕೇನೋಲಿ ಕೋಚ್ ಆದಲ ಆರ್ ಬರ್ಪೇರು ಕ್ರಿಕೆಟ್ ಆಡಿನ ಕೋಚಿಂಗ್ ಮಂದಲ ಪ್ರೊಫೆಷನಲ್ ಕ್ರಿಕೆಟ್ ಗೊಬೋನಿಲ್ಲ ಯಾನು ರಿಟೈರ್ಡ್ ದೇತೋಂಗ ಅಂದಿತ್ತೆ ಜನಕುಲು ಬುಡ್ಪುಜೇರು ಅಂದಪ್ಪ ಎನ್ನ ಫಾರ್ಮ್ ಉಂಡತ್ತೆ ಎನ್ನ ಫಾರ್ಮ್ ಇನಿ ಮುಟ್ಟ ಎಂಡ ಫಾರ್ಮ್ ದಕ್ಕದು ಪೋತೀನಿ ಅಂದಿಜ್ಜಿ ಓ ಅಪ್ಲಿಕೇಶನ್ ಫಾರ್ಮ್ ಅತ್ತ ಜೆರಾಕ್ಸ್ ದಂಗ ಎಡ್ತಿಕ್ಕು ಎಂಚಿನ ಅವು ಫಾರ್ಮ್ ಅತ್ತಿ ಫಾರ್ಮ್ ಅಂಚ ಬಕಂಚಿನ ಮೆಕ್ಕಲಮನ್ನ ಅಂದು ಫಸ್ಟ್ ಮ್ಯಾಚ್ ಏತ್ ವರ್ಷ ಉಪ್ನ ಗೊಬ್ಬದಿನಿ ಇರೆಗೆ ಯಾನು ಫಸ್ಟ್ ಮ್ಯಾಚ್ ಗೊಬ್ಬದಿನಿ ಎನ್ನ 7 ವರ್ಷ ಆನಾಗ ಗೊಬ್ಬದೇನ್ ಅಪ್ಪ ಮೇರೆ 7 ಸನಿ ಪೋತುಂಡು 7 ವರ್ಷ ಆನಾಗ ಫಸ್ಟ್ ಮ್ಯಾಚ್ ಗೊಬ್ಬದೇನ್ ಗ್ರೌಂಡ್ ಗೊಬ್ಬದಿನಿ ಓಲ್ ಗೊಬ್ಬದಿನಿ ಇದು ಗ್ರೌಂಡ್ 7 ವರ್ಷ ಯಾನು ಓಲ್ ಗೊತ್ತುಂಡೆ ನಮ್ಮ ಒಂದು ಗಾಣದ ಪಡಪು ಗ್ರೌಂಡ್ ಬಾರಿ ಶೋಕದ ಗ್ರೌಂಡ್ ಅವನು ಅವನು ಏನು ವರ್ಂಬರ 6 ಹಾಕದೆ ವರ್ಂಬರ 6 ಅವು ಬಣ್ಣಾಗ ಅರ್ಧ ಮರ ಇತ್ತು ನತೆ ಮರಾಠ ಹೋದ್ ಮಿತ್ತಿ ವರ್ಂಬರ 6 ಅತ್ತಾವ ವರ್ಂಬ 6 ಇಲ್ಲ ಮೂಜಿರನ್ನೆಲ್ಲ ಬಂಡ ಆಪುಜ ಮೇರೆ ದಾಲ ಗೊತ್ತಿಜ್ಜಿ ಕ್ರಿಕೆಟ್ ಬಗ್ಗೆನೇ ಗೊತ್ತಿಜ್ಜಿ ಮೆಕ್ಕಲವನ್ನ ಇರ ಲಾಸ್ಟ್ ಮ್ಯಾಚ್ ಹೋಗ್ಬೋದಿನ ನೈರು ಈ ಸತಿ ಲಾಕ್ಡೌನ್ ಆಪ್ ನಡೆದುಂಬು ಲಾಕ್ಡೌನ್ ಆಪ್ ನಡೆದುಂಬು ಯಾನು 3 ಗೊಬ್ಬದನ್ನ ಓಲ್ ಗೊತ್ತುನೆ ಲಾರ್ಡ್ಸ್ ಅವೇನ್ ಬಕ್ಕ ಏನ್ ಗೊಬ್ಬರ ಬಡ್ಚ ಬಂದು ಲಾಟ್ಸ್ ಮಾಡಿರ ಐಟ್ ಏನೊಂಚೂರು ಎಂಕೊಂಚೂರು ಸೂಪರ್ ಕೋಚಿಂಗ್ ಫೀಸ್ ಮಾತೆಂಚನ್ನ ಫೀಸ್ ಇರೇಗತಿ ಸೆಟ್ರೆ ನಮ್ಮ ಉಲಾಯ್ಡುಪ್ಪಡು ಬೊಕ್ಕ ಕಾಲ್ ಅಲ್ಪಿ ಎಂ ಪನ್ಪೆ ದಾಲಜ್ಜಿ ಬಸಂತನ್ನ ಬರಂದನು ಪ್ರೋಗ್ರಾಮ್ ಪೂರ ನನ್ನ ಬಾರಿ ಖುಷಿ ಆಪುನ್ ತೆಲ್ತು ಸಾಕಾಪುನ್ ಥ್ಯಾಂಕ್ ಯು ಬೊಕ್ಕ ತಾರನಾಥ್ ತಾರು ತಾರನಾಥ್ ಬಾರಿ ಅಡ್ಡೆ ಥ್ಯಾಂಕ್ ಯು ನಾವು ಒಂಜಿ ನಾವು
ಕ್ಯಾಮರಾ ನಂಗೆ ಮಿತ್ತು ಅವು ಡ್ರೋನ್ ಎಂಕಲ್ಲ ಡ್ರೋನ್ ಅವು ಎಂಚ ನಿಕ್ಲೆ ಅಸಲಾಪುನಿ 100 ರೂಪಾಯಿ ಅಸಲಾಪ ಅವು ಎಂಗ್ಲ ಆತ ಚಾರ್ಜ್ ಮಾಡ್ಪ ಈಗಲ ಆಯ್ತು ದೋಂಗಿ ತಗಲ್ ಬಜಿ ದಾಲೆ ಖಂಡಿತ ಓಕೆ ಥ್ಯಾಂಕ್ ಯು ಪ್ರಶಾಂತ್ ಅನ್ನ ಕಾಲ್ ಮಂತಿನೇಕ್ ಪ್ರಶಾಂತ್ ಅನ್ನೆ ಬಿಸಿ ರೋಡ್ದು ಬಾರಿ ಒಂಜಿ ಎಡ್ಡೆ ಪಾತಿರ್ದೇವೆ ಕೋಚಿಂಗ್ ಲೆಪ್ಪುನ ಚಾನ್ಸಸ್ ಉಂಡು ಕೋಚಿಂಗ್ ಬೋರ್ಡ್ಗೆ ಆರೆಗಳ ಎಲ್ಲ ಏತೋ ಜನ ಕೋಚಿಂಗ್ ಲೆತ್ತದು ಅಕಲ ಟೀಮ್ ಡಿ ಅನ್ಸೆಲೆಕ್ಟ್ ಆತಿನಿ ಉಂಡು ಸರಿ ನಮ್ಮ ಸಿಲೆಕ್ಟ್ ಇರು ಕೋಚಿಂಗ್ ಕೊರ್ಪಿನ ಆ ವಿಷಯದ ಒಂಚೂರು ದುಂಬು ನಮ್ಮೊಂದು ಎಲ್ಲಿ ವಿಡಿಯೋ ತುಕ ಆ ವಿಡಿಯೋಡು ಎಂಚಿನ ಇರ್ನ ಕ್ರಿಕೆಟ್ ದ ಬಗ್ಗೆನೇ ಆದುಪ್ಪ ಅಥವಾ ಬೇತ ಕಾಮಿಡಿ ದ ಬಗ್ಗೆ ಆದುಪ್ಪ ಅವೇ ತುಕ ಓಕೆ ಎಡ್ಡ ಈ ಲಾಕ್ಡೌನ್ ಟೈಮ್ ಕೊರೋನಾ ಬರ್ತದೆ ಇತ್ತ ಬಾಯಿಗೆ ಪೂರ ಮಾಸ್ಕ್ ಕೊಡ್ತೇವೆ ಉನ್ನತುನಗ ಎಂಕ್ ಒಂಜಿ ಶ್ರೀಲಂಕಾಗ ಹೊರ ಟೂರ್ ಹೋದಿತ್ತೇನೆ ಶ್ರೀಲಂಕಾದ ಸಿಂಹಳೀಸ್ ಸ್ಪೋರ್ಟ್ಸ್ ಕ್ಲಬ್ ಟೂರ್ ಬಂದಿದ್ದೆ ತಿರ್ಗಾರ ಕ್ರಿಕೆಟ್ಗೆ ಸಿಂಹಳೀಸ್ ಸ್ಪೋರ್ಟ್ಸ್ ಕ್ಲಬ್ ಅಸಂಕ ಗುರುಸಿಂಗ ಅಂದೋರಿತ್ತಿ ಆಯ್ ಯಾನ್ ಹೆಲ್ಮೆಟ್ ಮಾಡ್ದಿ ಅಲ್ತ ಇಡ್ಲಿ ತಿನ್ನೊಂದಿತ್ತೆ ಆಯ್ ಯಾನ್ ಎಂಚೆ ತಿನ್ಪಿ ಅಂತ ಕಾತ ಓದಿತ್ತೆ ತುಲಿ ಇಂಚೆನಿ ಒಂದು ತುನ ಎಂಕ ಅವ್ ನೆನೆ ಬರ್ತದೆ ಅದೇ ಅವು ಇತ್ತೆ ಲಾಕ್ಡೌನ್ ಟೈಮ್ ಉಡು ಪೂರ ನಮ್ಮ ಬಾಯಿಡ್ ದೊಪ್ಪರೆ ಜತೆ ಎಂಕ್ಲಿಗೆ ಹೆಲ್ಮೆಟ್ ಲಂಚರತಿ ಗೊಬ್ಬೊಂದು ಪುರ ಹೆಲ್ಮೆಟ್ ಮೂಲ ಇತ್ತು ಸರಿಗೆ ಪಡ್ತಿ ಆಯ್ ಅಂಚೆನೆ ಅಸಂಕ ಗುರುಸಿಂಗ ಏನು ಮಂಡ್ಯ ಚಾತ ಒಂಜಿ ಕಾಲರ್ ಉಲ್ಲೇರ ಅಡ ಪಾತೆರ್ಗ ತುಕ ಇರಡ ಪಾತೆರ್ಗೆ ಹಲೋ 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 ಪಲ್ಲೆ ಎನ್ನ ಬದರ್ ನಿಶಿತ್ ಬಂದು ಉರುವಾಡ್ದು ನಿಶಿತ್ ಪಲ್ಲೆ ಎಂಚಲ್ಲ ಅತ್ತೆ ಮೆಕಲ ಮೆರುಲ್ಲರತಿ ಕೇಳ್ಲೆ ವಸ್ತೆ ಮಾರ ಇರ್ನ ಅತ್ತು ಉಲ್ಲೇರತ್ತ ಬಣ್ಣಂಡ ಯಾನ್ ಪೋಯನ್ ನಿನ್ಯರ ತಾಕು ತಾಕ್ಲೆ ತೋಜಿ ಕೆಲವರ ಉಲ್ಲೇರು ಪಾತೆರ್ಲ ಅತ್ತೆ 1983 ವರ್ಲ್ಡ್ ಕಪ್ ಆಂಡತೆ ಅದೊಂದು ಇಂಡಿಯಾ ವೈಟ್ ಎದುರು ವಿನ್ ಆಯ್ನಿ ಅವು ಬಲ್ಲ ಇಂಡಿಯಾ ಈರು ಲೋಕಲ್ ಮೂಲ ಯಾನ್ ಬುಕ್ಕುದಿಲ್ಲ ಉಪ್ಪಡ ಅವು 1983 ವರ್ಲ್ಡ್ ಕಪ್ 1983ರಲ್ಲಿ ಇಂಡಿಯಾ ಯಾವುದರ ಎದುರಾಳಿಯ ವಿರುದ್ಧ ಜಯ ಗಳಿಸಿದೆ ಪಲ್ಲೆ ಹೌದಾದ ಗೊತ್ತ ಬಾಯಿಡು ಇರ್ನ ಬಾಯಿಡಿನ ಬಂಜಿಗೆ ಹೋಗ್ಬಿನಿ ಬಂಜಿರದ ಬಾಯಿಗೆ ಬರ್ಬುಜಿ 1983 ಅತೆ 1983 ಇರ್ನ ಪುದರ್ದಾದ ಉಂಡಾರೆ ನಿಶಿತ್ ಬಂದೆ ನಿಶಿತ್ ಪಂದ್ ರಿಷಬ್ ಪಂತ್ ನಿಶಿತ್ ಮಾತ್ರ ಸರಿ ಯಾನಿತ್ತ ರಿಷಬ್ ಪಂತ್ ಮಾತ್ರ 1983 ವರ್ಲ್ಡ್ ಕಪ್ ಅಕುಲಿ ನಮ್ಮ ಕಂಗನಾಡಿದ ಅಕುಲ್ ಇದ್ದಾರ ಜೋಕುಲ ಅಕುಲ್ ಕಪ್ ಉಳ್ಳೇದು ಅಕ್ಕಲ ಎದುರಿಗೂ ವಿನ್ ಆತೀನಿ ನಮ್ಮ ಕಂಗನಾಡಿದ ಅಕುಲು ಅವತ್ತಿ ಅವತ್ತ ಪಕ್ಕಡೆ ನಿಶಿತ್ ಇರೆಗ್ ಪ್ರಶ್ನೆ ಇನಿ ಬಯ್ಯಾಂಡಲ ತಿಕ್ಕಂದು ಈ ಉತ್ತರ ಈರೆ ಪನ್ಪಿನೆಡ್ಡ 1983 ಇಂಡಿಯಾ ಒಯ್ತ ಎದುರು ವಿನ್ ಆಯ್ನಿ ಪಲ್ಲೆ ಈರೆ ಪಲ್ಲೆ ವೆಸ್ಟ್ ಇಂಡೀಸ್ ಎದುರು ವೆಸ್ಟ್ ಇಂಡೀಸ್ ಎದುರು ಅವು ಗೊತ್ತಿತ್ತು ನೇರೆ ಕ್ರಿಕೆಟ್ ಇತ್ನೆಟ ಬುಡ್ನಿ ಬಂಡಲ ಅಂದತೆ ಐನ್ ತಿಂಗಳದ ಬಾಲೆಟ್ ಗುಬ್ಬೊಂದಿಲ್ಲ ಅಂಚೆ ಇಂಚೆ ಅತತ್ ವರ್ಲ್ಡ್ ಕಪ್ ಒಂದು ದ್ವಿಪಕ್ಷೀಯ ಸರಣಿ ಅತ್ತು ಅಲ್ಲಿ ವೆಸ್ಟ್ ಇಂಡೀಸ್ ಒಂದೇ ಟೀಮ್ ಹತ್ತಿತ್ತೀನಿ ಮ್ಯಾತ ಸುಮಾರು ಟೀಮ್ ಇತ್ತೀಜ ಆಂಡಲ್ಲ ವಿನ್ ಆಯ್ನ ಐತೆ ಎದುರತ್ತೆ ಲಾಸ್ಟ್ ಇದು ಫೈನಲ್ ಏನು ಫೈನಲ್ ಒಂದು ಪಂತುಡಿ ಏನ್ರ ಅಪ್ಪ ಅಂತು ನಿಶ್ಚಿತ ಅವು ಈರು ಪಾತಿರ್ದ ಪ್ರಯೋಜನ ನಿಶ್ಚಿತ ಈರು ಎಟ್ಟ ಪ್ರಶ್ನೆಗೆ ಅಂದಾರ ಮಸ್ತ್ ಸೊಲ್ಮೇಲ್ ಕಾಲ್ ಮಂತಿನೇಕ್ ಅವೇ ಇಂದೇ ಒಂಜಿ ಎಲ್ಲಿಯ ಪ್ರಶ್ನೆ ಇಂಡಿಯಾ ಒಯ್ತ ಎದುರು ಗೆಂದಿದ್ದನು ಫೈನಲ್ ಅವಳ ಗೊತ್ತಿಜ್ಜತೆ ಇದು ದಾದ ಕ್ರಿಕೆಟ್ ಸಾಧಾರಣ ಅವು ಆರು ಸರಿ ಕಟ್ ಕೇಂದ್ರೀಯರು ಏರ್ ಬನ್ಲಿಕ್ಕೆ ಕಪಿಲ್ ದೇವ್
ಕಪಿಲ್ ದೇವ್ ಕ್ಯಾಪ್ಟನ್ ಕಪಿಲ್ ದೇವ್ ಯಾರು ಬಂಡಿ ಬೊಕ್ಕತ ಕಪಿಲ್ ದೇವ್ ಏರು ಗೊತ್ತುನೇ ರೀ ಏರು ಚಿಕನ್ ಮಗನ ಎನ್ನ ಮಾಮನ ಚಿಕ್ಕಮ್ಮನ ತಿದ್ದಮ್ಮನ ನೇಲ್ಯಮ್ಮನ ಮಾಮನ ಎಲ್ಯಣ್ಣನ ಮಗೆ ಓ 6 ಅಂಚ ಈರು ಇಂಚ ಇಂಚಿನ ಒಡೆ ಟ್ಯಾಲಿ ಆಪು ಜತಿ ಅತ ಎಂಕಲ್ ಒಟ್ಟಿಗೆ ಗೊಬ್ಬೊಂದು ಯಾನ್ ಇಂಚನೆ ಪನ್ಪಿನಿ ಇತ್ತ ಈರು ಕ್ರಿಕೆಟೆಡ್ ಇತ್ತ ಈತ್ ಒಂಜಿ ವರ್ಷ ಕ್ರಿಕೆಟ್ ಗೊಬ್ಬರ ಸುರ್ಮಂತ ಇರು ಕ್ರಿಕೆಟೆಡ್ ಮರಪ್ಪಂದಿನ ಒಂಜಿ ಅದನ್ನ ಸನ್ನಿವೇಶ ಆತನ ಬಂದು ಪುನಃ ಒಂದು ನಿಜವಾಯಿನ ಇರು ಕೇನೋಡ ಆಯ್ನ ಪ್ರಶ್ನೆ ಎಂಚ ಮರಪ್ಪಂದಿನ ಘಟನೆ ನನ್ನ ಹೊರ ಮೆಲ್ಬೋರ್ನ್ ಸ್ಟೇಡಿಯಂ ಮೆಲ್ಬರ್ನ್ ಅತ್ಯವು ಮೆಲ್ಬರ್ನ್ ಓಲವು ಮೆಲ್ಬರ್ನ್ ಗೊತ್ತು ಜೇರಿ ಓಲು ಇರ ಆಸ್ಟ್ರೇಲಿಯನ್ ಆಸ್ಟ್ರೇಲಿಯಾ ಒಂದು ಮಾರಿಪಲ್ನಾಡು ಬರಿಟ್ ಒಂಜಿ ಮೆಲ್ಬರ್ನ್ ಅತ್ಯವು ಪಚ್ಚಗ ಉಂಡಿ ಪಕ್ಕಡೆ ಅವು ಅತ್ತಿ ಐಟ್ ಲಾಸ್ಟ್ ಬಾಲ್ ಎಂಗ್ಲ ಟೀಮ್ ಬ್ಯಾಟಿಂಗ್ ಚೇಸಿಂಗ್ ಮಲ್ತೊಂದು ಯಾನ್ ಉಲ್ಲವಳು ಯಾನ್ ಓಪನಿಂಗ್ ಪೋತಿನಿ ರನ್ ಹಾಕದ ಇದಾದ ಗೊತ್ತಿನಿ ಒಂಜಿ ಬಾಲ್ ಲಾಸ್ಟ್ ಒಂಜಿ ಬಾಲ್ 10 ರನ್ ಒಂಜಿ ಬಾಲ್ 10 ರನ್ ಬ್ಯಾಟಿಂಗ್ ಏರಿ ಯಾನ್ ಎತ್ತೀನಿ ಸ್ಟ್ರೈಕ್ ಯಾನ್ ಓಕೆ ಹಾಕಿನಿ ಎತ್ತಿ ಯಾನ್ ಅಂದ ಹಾಕಿನಿ 10 ರನ್ ಒಂಜಿ ಬಾಲ್ ಅವೈದೆ ನೋ ಬಾಲ್ ಮಿನಿ ಪಾರ್ದೇರ ನೋ ಬಾಲ್ ಮತ್ತೆ ದಾಲೆ ಒಂಜಿ ಬಾಲ್ 10 ಇಂಚ ಒಂಜಿ ಬಾಲ್ ಆ ಜಂಡ ದೊಪ್ಪುನ ತೂತೆ ಒಂಜಿ ಬಾಲ್ 10 ಡೌಟ್ ಈಗ ಗೊತ್ತಾತಿ ಎಂಚ ಅದಾದ ಗೊತ್ತೀನಿ ಏನು ಹಾಕಿನ ಪೆಟ್ಟಿಗೆ ಬಾಲ್ ರಡ್ಡು ತುಂಡಾದು ಒಂಜಿ ಬಲ್ಲದ ಮೇಲಿದ್ದೆ 6 ಹೋತು ಬೊಕ್ಕೊಂಜಿ ಅರ್ಧ ತುಂಡು ಪೊರಲುಂಡು 4 ಒಂದು ನಮ್ಮುನನೆ ಒಂದು ಇಜ್ಜತೆ ಕ್ರಿಕೆಟ್ ತುಂಡಾಯಿ ಬೊಕ್ಕ ಸ್ಕೋರ್ ಇಜ್ಜತೆ ಏರ್ ಬಣ್ಣಿನಿ ಇಜ್ಜಿಂದಾನೆ ಯಾನ್ ಆನಿ ಹಾಕಿ ಬೊಕ್ಕ ಒಂದು ರೂಲ್ಸ್ ಬಂದ್ ಮಾಡ್ತೀನಿ ಚೆಕ್ ICC ದಕಲು ಯಾನ್ ಹಾಕಿ ಬೊಕ್ಕನೆ ಒಂದನ್ನು ಬಂದ್ ಮಾಡಿ ಎಡ್ಡಾನು ಮಾತ್ರ ಬಂದು ಅಂದಿನ ಇಜಿನ ಇರ್ ಕೆಲವು ಬಾಲ್ ಪೊಡಿ ಒಂಜಿ ಬಾಲ್ 10 ರನ್ ರಜನಿಕಾಂತ್ ಸಮೇತ ಹಾಕಿದಿಜಿ ರಜನಿಕಾಂತ್ ಪಿಚ್ಚಾಡಿ ಯಾರು ಕ್ರಿಕೆಟ್ ಗೊಬ್ಬುಜೀರಿ ಅತೆ ಇತ್ತ ನೀರು ಇತ್ತ ಕ್ರಿಕೆಟ್ ಗೊಬ್ಬಂದು ಪುನಗ ಒಂಜಿ ರನ್ 2 ರನ್ ಒಂಚ ಬಲಿ ಪುನಗ ಇತ್ತ ಈ ಜೀವ ಪತ್ತೊಂದಿರೆ ಬಂಗ ಪುಜೆ ಒಂಜಿ ಇತ್ತ ಕರೆಕ್ಟ್ ಇಲ್ಲಡ್ಲಕ್ಕೇನು ಈತ್ ವರ್ಷದ ಇಂಚಿ ಗೊಬ್ಬೊಂದಿಲ್ಲ ದಾನ ಜೀವ ಬಚ್ಚುಜಿ ನಿನ್ನ ಎಂಕ್ ದಾದ ಗೊತ್ತೀನಿ ದಾನ ದೇವೇರ್ದ ಐಟ್ ಕನೆಕ್ಷನ್ ಆಪು ಇತ್ತೆ ಬಾಲ್ ಬತ್ತಿ ಬೆಟ್ಟಿಗೆ ಕನೆಕ್ಷನ್ ಆಪಿನಿ ಜಾಸ್ತಿ ಸರಿ ಯಾರು ಒಂತಿನ ಅಲ್ಪನೆ 6-4 ಒಂಜಿ ರಡ್ಡು ಬಲಿಪುನ ಪ್ರಶ್ನೆ ಇಜ್ಜಿ ಅಂಜಂಕ್ ಬಲಿಪೇರ್ನೆ ತಿಕ್ಕ ಅಂದತಿ ಜೀವ ಒಂಚೂರು ಈ ನಮ್ನೆ ಸಾಯ್ಬೇಕು ಯಾವ ನಾಯಿಗೆ ಬೇಕು ನಿನ್ನ ಋಣ ಅಂತೆ ಋಣ ಅಲ್ಲ ಕಡೆಯವರೆಗೂ ನಮ್ಮ ಋಣದಲ್ಲೇ ಸಾಯ್ಬೇಕು ನಾಯಿಗೆ ಬೇಕು ನಿನ್ನ ಋಣ ಅಂತೆ ಋಣ ಬಾಲೆಗ್ ಬಾಲ್ ಕೊರ್ಪಿನ್ ಆ ಡೈಲಾಗ್ ನಮ್ಮ ಡಾಕ್ಟರ್ ರಾಜ್ಕುಮಾರ್ ಒಂಜಿ ನಟನೆ ಮಂತಿನ ಪಿಕ್ಚರ್ ಡೈಲಾಗ್ ಬಾರಿ ಯಾರಿಗೆ ಬೇಕು ನಿನ್ನ ಋಣ ಆ ಬಾಲ್ ದೆತ್ ದಕ್ಕನ್ ಬಾಲೆ ತುಲೆ ಜೋಕುಲ ಏತ್ ಹುಷಾರುಲ್ಲೆ ಒಂಜಿ ಇಂಚನೆ ಒಂಜಿ ಟಿಕ್ ಟಾಕ್ ಮನ್ಪರ ಏತ್ ತುಲೆ ಅವನ್ ತೂನಗ ಒಂಜಿ ಏತ್ ಪೊರ್ಲಾಪುನ್ ಅತೆ ಈರ್ಲ ಬಾ ಜೋಕುಲಾಟಿಗೆ ಮಸ್ತ್ ಅತೆ ಇರ್ ಜೋಕುಲಾಟಿಗೆ ಮಸ್ತ್ ಗೊಬ್ಬುದಾರ ಬಂತಾರೆ ಈ ಪ್ರತಿ ಒಂಜಿ ಬ್ಯಾಟಿಗಳು ಒಂಜಿ ಸ್ಟೋರಿ ಉಂಡು ಅತೆ ಅದು ಅವು ಪೂರ ಹೋಗ್ತೆ 5ನೇ ತಿಂಗಳು ಅಜ್ಜರಿಗೆ ಹಾಕಿದೀನಿ ಬ್ಯಾಟ್ ಅವು ಆಯ್ಬಕ್ಕ ಯಾನಂಜಿ 3 ವರ್ಷಪ್ಪನಾಗ ಶುರು ಮಾಡ್ತದೆ ಈ ಬ್ಯಾಟ್ ದೀತೀನಿ ಯಾನೇ ದೆತ್ತಿತೀನಿ ದಾಪನಾಗ ಒಂದು ಬಿಡ್ ಮಲ್ಪನಕಲು ಉಂಡತಿ ಈರ್ನ ಬ್ಯಾಟನ್ನು ಆಕ್ಷನ್ ಮಲ್ಪ್ಲೆ ಎಂದು ಸುಮಾರು ಕಂಪನಿ ಬಡ್ಡೆ ಮನ್ಪೋಡು ಅತೆ ಒಂದು ಬ್ಯಾಟ್ ಪೂರ ಓಕೆ ಅಣ್ಣ ಪೊಲಿ ಮನೆ ದಾಗೆ ಕಣ್ಣಿನಿ ಒಂದು ಈರ್ ಎನ್ನು ಒಂದು ಪೊಲಿ ಮನೆ ಅಂತ ಒಂದು ಪೊಲಿ ಮನೆ ಅತ್ತಿ ಮುಂದೆಟ್ಟಿ ಯಾನ ಸುರೂತ 30 ಹಾಫ್ ಸೆಂಚುರಿ ಹಾಕಿ 30 ಹಾಫ್ ಸೆಂಚುರಿ ಆಪುಜಿ ಐವ ಮಾಡಿನ ಮಾತು
ಓಕೆ ಸುದ್ದೆ ಬದಿ ದಾಂಡಿಗ ಅವು ಏನ್ ಸುದ್ದೆ ಬದಿ ದಾಂಡಿಗ ಅವು ಮಾತೇರ್ಲಿ ಏನು ಸುದ್ದೆ ಬದಿಯ ದಾಂಡಿಗ ಅಂದ್ ಏನೊಂದು ಇತ್ತೀನಿ ಆಕ್ಚುಲಿ ಹೆಂಗ ತೆಗೆದಿನಿ ಅವು ಸುದ್ದೆ ಬದಿಯ ದಾಂಡಿಗ ಅವು ಬಣ್ಣಗ ಹೆಂಗಲ ಬೋಳೂರ್ದ ಕೈತಲೊಂಜಿ ಸುದ್ದೆ ಉಂಡು ಅಲ್ಪ ಯಾನ್ ಗೊಬ್ಬು ಒಂದಿತ್ತೆ ಹೇಪಲ ಅವ್ ಯಾನ್ ಗೊಬ್ಬುನಾಗ ಯಾನ್ ಹಾಕಿನ ಬಾಲ್ ಪೂರ ಸುದ್ದಕ್ಕೆ ಬೋದು ಅಂಚೆ ಸುದ್ದೆ ಬದಿಯ ದಾಂಡಿಗ ಅಂಚ ದಿಕ್ಕೊತ್ತು ಬೊಕ ಆಪದ್ ಬಾಂಧವ ಅನಾಥ ರಕ್ಷಕ ಸಾಕಾಗ ಇಂಚಿನಿ ಒಬ್ಬರ ಅವರ ಬಿರುದ ಒಂದು ಪೂರ ಬಿರುದು ತಿಕ್ಕಿದೀನಿ ಕ್ರಿಕೆಟ್ ಭೂಪ ಒಂಜಿ ಕಾಲರ್ ಉಳ್ಳೇರಿ ಕಾಲರ್ ಇತ್ತ ತೂಪ ನಮ ಕ್ರಿಕೆಟ್ ಭೂಪ ನಮ್ಮ ಕಾಲರ್ ಪಾತೆರ್ಗ ಓಕೆ ಹಲೋ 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 ಏರ್ ಪಾತೆರ್ನು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಬಲ್ಲೆ ಇದು ಆರೆ ಎಂಕ್ಲೊಂದು ಟೀಮ್ ದ ಪ್ಲೇಯರ್ ತಪ್ಪದು ಗೊತ್ತಿತ್ತೀರನ್ನ ಒಂದು ಉಳ್ಳೇರನ್ನ ಏರ್ ಪಾತೆರ್ನು ಅದ ಎಂಕ್ಲೊಂದು ಟೀಮ್ ಕೊಡ್ತಿ ಪುದರ್ ಬಲ್ಲೆ ಇರ್ನ ಪುದರ್ ಜಿತೇಶ್ ಕುಮಾರ್ ಉಳಿಯ ಪಾತ್ರನು ಜಿತೇಶ್ ಕುಮಾರ್ ಉಳಿಯ ಉಳಿಯ ಹೌದು ಉಳಿಯ ಬಲ್ಲೆ ಹೆಂಗಿದ್ದೀರ ನೀವು ಉಳಿಯರ ಇರು ವಿಷಯ ಬಲ್ಲೆ ಏರ್ ತಪ್ಪದು ಗೊತ್ತೀನಿ ಎಂಗ್ಲ ಸೂಪರ್ ಸಿಕ್ಸ್ ಮ್ಯಾಚ್ ಒಂದು ಟೀಮ್ ಕೊಟ್ಟಿತ್ತು ಅಂಚೆ ಎಂಗ್ಲು ಐಕ 8 ಜನ ಇವಾಗ ಕೊಂಚ ಜನ ಎಕ್ಸ್ಟ್ರಾ ಇಲ್ಲದೆ ಅಂಚೆ ಒಂದು ಜನ ಹೆಂಗಲ್ಲ ಬರ್ತವೆ ಬಂದೆ ಅಂಚೆ ಏನ್ ಜನ ಲೆಕ್ಕ ಪೋಯಿನ ಓಕೆ ಒಂದು ಎಂಕ್ಲಿಗೆ ಟಾಸ್ ವಿನ್ ಆದ ಮೂಲಕ ಬ್ಯಾಟಿಂಗ್ ಅನ್ನ ಜನ ಇಜ್ಜಿ ಓ ದೇವ ಇದು ಸೂಪರ್ 6 ಗೆ ಊರ ಚಾನಲ್ ಕುಲೊಂದು ಬಂದಿದ್ದಾರೆ ಇದು ಸೂಪರ್ 6 ಗೆ ಎನ್ಮ ಜನದ ಆಗಿ ಸೂಪರ್ 6 ಗೆ ಎನ್ಮ ಜನ ಎಕ್ಸ್ಟ್ರಾ ಬೋರ್ಡ್ ಮಾಡ್ತೀನಿ ಯಾರು ವಿನಾಯಕ್ ಜಪ್ಪು ಅಂದ್ರೆ ವಿನಾಯಕ ಆರ್ ಜೆತ್ತೆರ ಅಂದೋಲ ಜಪ್ಪು ಅಣ್ಣ ಜಪ್ಪು ಅಣ್ಣ ಆರ್ ಜೆತ್ತೆರ ಅಂದೋಲ ಅದೇ ಓಡೆ ಪೋತಿರ್ದಿದ್ದು ತೂನಾಗ ಒಂದು ತಿಂಗಳು ಟಿವಿ ರಿಂಗ್ ಬಂದಿರಿ ರಾಜನ ಟಿವಿ ಹಿಡ್ಕೊಂಡು ಒಂದು ಅತ್ತ ಆರೇನು ನಿಕುಲು ಆರೇನು ಪಾಡಲ್ ಒಂಜೆ ಪಾಡ್ದಿಗಲ್ ಒಂಜೆ ಅತ್ತ ಆರು ಟಿವಿ ಹಿಡ್ಕೊಂಡು ಟಿವಿ ಹೋಯ್ಕ ದಾದೆ ಯಾ ಬಂದೆ ಪಾಡ್ನಾಗ ಬರ್ಚಿಂದು ಅಂದೆ ನಾಳೆ ಹೋಗೊಂದು ಬರ್ತೀನಿ ನಿಕುಲು ಪಾಡ್ನಾಗ ಕಮ್ಮಿ ಪಾಡ್ದೋಡು ನಿಕುಲು ಸುರುಕ್ಕೆ ಜಾಸ್ತಿ ಪಾಡ್ಯಾರು ಗೊತ್ತಾನ ಹೋಗೊಂದು ಬರ್ತೀನಿ ಬೋರ್ಡ್ ಅಂದು ನಮ್ಮ ಮಲ್ಲೂರ್ದ ಹಂಚಿದ ಒಂದು ಟೀಮ್ ಅತ್ತೆಂದು ಅಂದಂದು ಈ ರಾಣಿ ಲಾಸ್ಟಿಗೆ ಆದಿಬಾಲ್ ರಾಜಾರಪ್ಪನಾಗ ಅಂದಿ ಆಯ್ತವ್ರಿ ಪ್ಲೇಯರ್ ಆಯ್ತ ಕ್ಯಾಪ್ಟನ್ ಅತ್ತ ಮ್ಯಾನೇಜರ್ ಅವರಿತ್ತೆ ఆయన పుదర్లో జీతేష్ పండు అజీ నట్టునయ మరి ಆಯ್ ನಟ್ಟುನಿ ಎಂಡ ಬತ್ತದು ಅಂದ ಜಿತೇಶರ ಇತ ಆರು ತಿಕ್ಕಂಡ ದಾದ ಮನ್ಪಾರಿ ಇರು ತಿಕ್ಕಂಡ ಯಾನ್ ಬಂದು ಟೀಮ್ಗೆ ಬರ್ಚಿಂದ ಟೀಮ್ ಅಂದೆ ಓಕೆ ಅಪ್ಪನ ತೂಕ ಈರ್ನ ಬಸ್ ಸ್ಟ್ಯಾಂಡ್ ಮಿನಿ ಪೋಸ್ಟರ್ ಪಾಡೋಡ್ ಚೀರ್ನ ಸರಿ ಜಿತೇಶ್ ಉಳಿಯ ವಿನಾಯಕಣ್ಣ ಪ್ರಯಾಣಣ್ಣ ಫಸ್ಟ್ ಖುಷಿಯಂడి ಥ್ಯಾಂಕ್ ಯು ಕಾರ್ಯಕ್ರಮ ಅಂತಂದಿದ್ದಾರೆ ನಿಮ್ಗೆ ಗೊತ್ತಾನದು ಜಿತೇಶ್ ಇಂಟೇನೆ ತುಲಾರ್ದಕ್ಕೆ ಎಷ್ಟು ಥ್ಯಾಂಕ್ಸ್ ಬಂದಿಲ್ಲ ಒಂದು ಈ ಸಮಾಜನೇ ಒಂಜಿ ಕೊರೋನಾ ವಂಚಿನ ಮಹಾಮಾರಿಗೆ ಬಾರಿ ಮಂಡೆ ಅಂದ ನಮ್ಮ ಇತ್ತೆಲ್ಲ ಒಂಚೂರು ತೆಲ್ತು ಒಂದು ಬರುವ ಒಂದು ಇಂಚಿನ ಕಾರ್ಯಕ್ರಮ ಅಂತಂದಿಲ್ಲ ತೆಲ್ತುನ ಸಾಧಾರಣ ನಮ್ಮ ಮಂಡೆ ಬೆಚ್ಚ ಬರ ಗೊತ್ತಂಡೆ ತೆಲಿಪುನೆ ತಾತು ಮಲ್ಲ ಮರ್ದು ಏಳು ಹೆಜ್ಜೆ ಬಂತೇರು ನಮ್ಮ ಕಲಾವಿದರು ಬರುತ್ತೆ ಇಲ್ಲಡ ಅಂದಂದ ಮಸ್ತ್ ನಮಕ್ ಬಯ್ಯಾನಾಗ ಎನ್ನರ ಸುರಾಪುನು ದಯಪಂಡ ಅಂಚಿನ ಕಾಲ ಎತ್ತನ ಬಯ್ಯಾನಾಗ ಬ್ಯಾಗ್ ಪಾಡೊಂದು ಪಿದಾಡ್ದು ನಮ್ಮ ನಾಟಕ ಹೋಗ್ಬೋಪಿನಿ ನಾಟಕ ಪಾತೇರಿ ಅಂದಲ್ಲ ನಟ್ಟು ನೈ ಮತ್ತೆ ಪಂಡೆಂದಲ್ಲ ವಾರನ ನಾಟಕದ ಪುದರ್ ಓ ಇರೇ ಗೊತ್ತುಂಡು ನಾಟಕ ಬಸ್ ಸ್ಟ್ಯಾಂಡ್ ನಟ್ಟು ನೈ ಬಂದ ಆರ್ನ ನಾಟಕ ಓಕೆ ಜಿತೇಶ್ ಅಣ್ಣ ಇರ್ನ ನಾಟಕ ನನ್ನ ಪಂಡ ನಮ್ಮ ಸಾಧಾರಣ ಮಾತ ಕಲಾವಿದರಿಗಳ ಕೊಡೋರ ಹೊಸ ಜೀವನ ಬರಡು ದುಂಬು ಎಂಚೆ ನಾಟಕ ಅವಂತಲು ಅಂಚನೆ ಪೂರ ನಾಟಕ ಆಟ ದಾದಪುರ ನಮ್ಮ ಕಾರ್ಯಕ್ರಮ ಉಂಡ ಪೂರ ಕೂಡ ರೀಚ್ ಆಲವಾಡ್ ಅದೇ ಓಕೆ ಕಾಲ್ ಮಂತಿನ ಮಸ್ತ್ ಸೋಲ್ಮೇಲ್ ಓಕೆ ಒಂಜಿ ತುಳುನಾಡದ ಒಂಜಿ ಉದಯೋನ್ಮುಖ ಒಂಜಿ ಕಲಾವಿದೆ ಜಿತೇಶ್ ಉಳಿಯ ಬಾರಿ ಒಂಜಿ ಟ್ಯಾಲೆಂಟ್ ಅದೇ ಅವೇ ಬಸ್ ಸ್ಟ್ಯಾಂಡ್ ಬೊಕ್ಕ ನಮ್ಮ ನಟ್ಟುನಾಯ ಪನ್ಪಿನ ಒಂಜಿ ಎಡ್ಡೆ ಕತೆ ಆಧಾರಿತ ನಾಟಕವು ಒಂಜಿ ಬಾರಿ ಎಡ್ಡೆ ಕತೆ ತವು ಮೇರೆಗ್ ಕಾಲ್ ಮಂತಿನೇಗ ಸೊಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೆ ಬೆಲ್ಮನ್ ಮೆಕ್ಕಲಂ ಇರ್ನ ವಿಷಯಕ್ಕೆ ಬರ್ಕ ಇರು ನಾಟಕ ಪೂರ ತೂಪಿನ ಅಭ್ಯಾಸ ಉಂಡು ಅದು ಇರೆಗೆ ನಾಟಕ ಅಂತ ತೂವೊಂದು ಪೊರತೆ ಓಕೆ ಇತ ಇರೆಗ್ ಕ್ರಿಕೆಟ್ ಈ ಕ್ರಿಕೆಟ್ ಇರೆಗ್ ಬಂಗದ ವಿಷಯದ ಅದೇ ಕ್ರಿಕೆಟ್ ಇತ್ತ ಇರೋ ಗ್ರೌಂಡ್ ಜತ್ತಾರ ಗೊಬ್ಬರ ಆ ಗ್ರೌಂಡ್ ಇರೆಗ್ ಬಂಗದ ವಿಷಯದ ಅದೇ ಬಂಗದ ಬಣ್ಣಗ ಎಂಕ್ ಒಂದು ದಾದ ಗೊತ್ತಿನಿ ಎಕ್ಸಸೈಸ್ ಮತ್ತೆ ಮಲ್ಪ ಇರತಿ ಅವು ಇಂಕ ಮತ್ತೆ ಸರಿತೊಜ್ಜು ಅತ್ತೆ ಎಕ್ಸಸೈಸ್ ನಮ್ಮ ಬಾಡಿ ಫಿಟ್ನೆಸ್ ಉಪ್ಪಾಡು ಬಂದು ಮನ್ಪೌಂಡು ದಯಪಂಡ ಕ್ರಿಕೆಟ್ ಹಿಡಿದು ಮುಂಜಿ ವಾರ್ಮ್ ಅಪ್ ಅಂದು ಉಪ್ಪುಂಡು ಅಂದು
ಅವು ವಾರ್ಮ್ ಅಪ್ ಬಂದಾಗ ಮಿತ್ತು ತೀರ್ತು ಬೋರ್ಡ್ ಹಾಕ್ಬಿಡ್ತಿ ವಾರ್ಮ್ ಅಪ್ಪ ಅಂಚತ್ತಿ ಈರಿ ಅತ್ತೆ ಗಂಧಗಾಲಿ ಗೊತ್ತಿದ್ದ ರೀ ಈ ಕ್ರಿಕೆಟ್ ಗೊಬ್ಬಿದಿನ ಅಂದ ಗೊಬ್ಬಿದಿನ ಬೊಕ್ಕೊಂಜಿ ಬಂಗದ ವಿಷಯದಾದ ಗೊತ್ತು ನೀವು ಒಂದ್ ನಿಮಿಷ ಇತ್ತ ನಮ್ಮ ಕ್ರಿಕೆಟ್ ದನ ವಿಷಯ ನಿಖಿಲಿ ಕ್ರಿಕೆಟ್ ಗೊಬ್ಬೊಂದು ಉಪ್ಪುನಾಗ ಒಂಜಿ 5 ಓವರ್ದ ಕ್ರಿಕೆಟ್ ಇರ್ ಗೊಬ್ಬುಜಾರ ಅಂದ್ ಮಲ್ಲತ್ ಒಂಜಿ 10 ಓವರ್ದ ಮ್ಯಾಚ್ ಆನಾಗ 5 ಓವರ್ ಒಂಜಿ ಬ್ರೇಕ್ ಬಂದಾವು ನಮ್ಮ ಇಷ್ಟ ಸ್ಟುಡಿಯೋಡ್ಲ ಅಂಚಿನ ಒಂಜಿ ಸಿಸ್ಟಮ್ ಉಂಟು ದಯಪಂಡ ನಿಖಲು ಇತ್ತ ಗೊಬ್ಬೊಂದು ಉಪ್ಪುನ ನಿಖಲೆ ಬಾಜೆಲ ಹಾಕೊಂಡು ಅಪ್ಪ ಒಂಜಿ 5 ಓವರ್ದ ನಡುಟು ಒಂಜಿ ಬ್ರೇಕ್ ಬಾಜೆಲ್ ಸೋಡಾ ಸರ್ಬತ್ ಅದನ್ನೆಲ್ಲ ಬರೋಂದು ಇತ್ತ ನಮಲ ಒಂಜಿ ಈ ಕಾರ್ಯಕ್ರಮ ತೆಲಿಪುನ ಪೊರ್ತುದ ನಡುಟು ಒಂಜಿ ಎಲ್ಲಿ ಬ್ರೇಕ್ ದೇತಂದ 5 ಬೊಕ್ಕ ಎಂಕುಲು ಬರ್ಪ ವೀಕ್ಷಕರೇ ತೂವಂದೆ ಪುಲೆ ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನನ್ನನ್ನು ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ ಸೀಕ್ರೆಟಾ ಕುಟುಂಬವನ್ನ ಪ್ರೀತಿಸುವ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ನಮಸ್ಕಾರ ಬ್ರೇಕರ್ದ ಬಕ್ಕ ಕೊಡೋರ ಸ್ವಾಗತ ತೆಲಿಪುನ ಪೊರ್ತುಗು ನಿಗಲ್ ತೂವಂದುಲಾರು V4 ನ್ಯೂಸ್ ಚಾನಲ್ದ ತೆಲಿಪುನ ಪೊರ್ತು ಇತ್ತ ತೆಲಿಪುನ ಪೊರ್ತು ನಮ್ಮೊಟ್ಟಿಗೆ ಬೆಲ್ಮನ್ ಮೆಕ್ಕಲಂ ನಲ್ಲ ಪಾತ್ಯರ್ರೆ ಮಸ್ತಾರ್ ಕ್ರಿಕೆಟ್ದ ಬಗ್ಗೆ ಎರಡು ಕೇಂದ್ರೆಂಡು ಮೆಕ್ಕಲ ಮೇರೆ ಇತ್ತ ಕ್ರಿಕೆಟ್ದ ಯಾನೊಂಜಿ ಪ್ರಶ್ನೆ ಕೇಂದ್ರ ಇರಿಗೆ ಬಂಗದ ವಿಷಯವು ಕ್ರಿಕೆಟ್ದ ಒಂಜಿ ಸ್ಟೇಡಿಯಂ ಜತ್ತಿ ಬೊಕ್ಕ ಇತ್ತೆ ಗ್ರೌಂಡ್ ಉಳ್ಳಾರಿ ಒಂಜಿ ಎಕ್ಸಸೈಸ್ ಪಂದ್ ಪಂಡಾರೆ ಎಕ್ಸಸೈಸ್ ಇತ್ತ ನಾವು ನಮ್ಮ ಜೂವೋಗ್ ಬೋಡೋದು ಒಂಜಿ ವಾರ್ಮ್ ಅಪ್ ಒಂಜಿ ಟಚ್ ಡುಪ್ಪೆರ ಬೋಡೋದು ಮನ್ಪಾಗ ಬೇತೆದಾದ ಇರಕ್ಕೆ ಬಂಗದ ವಿಷಯ ಅಂಜಿ ಬೇತೆ ಪನ್ನಾಗ ಈ ಕೆಲವರ ರನ್ ಔಟ್ ಮಾತಾಪ ಅಂದು ಸರಿ ರನ್ ಔಟ್ ಅನ್ನಾಗ ಅಂಪೈರ್ ಥರ್ಡ್ ಅಂಪೈರ್ ಕೊರ್ಪಿ ಓಕೆ ಅಂದ ಡೌಟ್ ಇತ್ತನ ಕೊರ್ಪಿ ಅವು ಬಾರಿ ಒಂಜಿ ಕ್ಯಾಚ್ ಪತ್ತಿಜಿನ್ ಬೊಕ್ಕ ವಿಕೆಟ್ ಕೀಪರ್ ಪತ್ತಿನ ಕ್ಯಾಚ್ ಅವು ಟಚ್ ಆದಿತ್ತು ನಾನು ಮತ್ತ ಅಂಪೈರ್ ಗೊತ್ತಾಪುಜಿ ಗ್ರೌಂಡ್ ಹಿಡಿತೀನಿ ಥರ್ಡ್ ಅಂಪೈರ್ ಕೊರ್ಪಿ ಸರಿ ಅಪ್ಪಗ ಒಂಜಿ ಬಂಗ ಆಪುಂಡು ಇದು ಬಂಬಿನಿ ರೀಪ್ಲೇ ತೋಚ್ಪನ ಬಂಗ ಎಂಚ ಬಂಗ ನಿಕ ಎಂಚ ಬಂಗ ಆಪಿನವು ಎಂಚನೆ ಕುಡ ಕುಡ ಎಂಕುಲೆ ಪೋಚ್ ಇತ್ತ ಒಂಜಿ ಎಂಕು ವಿಕೆಟ್ ಕೀಪರ್ ಕ್ಯಾಚ್ ಕೊರಿ ಅನ್ನೆನ್ಲೆ ಯಾನ ವೇಸ್ಟ್ ಇಲ್ಲಿ ಬ್ಯಾಟಿಂಗ್ ಮಲ್ತೊಂದೆ ಪೊಡು ಕುಡ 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 ಅವ ಎನ್ನ ಬಾಲ್ ಅಕ್ಕ ಪಾರ್ದಿನ ಬಾಲ್ ಬ್ಯಾಟಿಗೆ ತಾಗದು ನೈಜ ಅವನ್ ಮತ್ತೆ ಏತ್ ಸರ್ತಿಂದ ಗುಬ್ಬುನು ಅವಲ ರನ್ ಔಟ್ ದಮಿನಿ ತಿಕ್ಕೊಡು ಮೇರೆ ಇರಗಂಟ್ಲೆ ದಾನೆ ಕ್ರಿಕೆಟ್ ಮನ್ಪುರ ಬೊಡ್ಚೆ ಬೊಡ್ಚಿಂದ ಬಚ್ಚು ನತೆ ನಮ್ನೆ ಬಚ್ಚುಂಡಿ ಸರಿ ಆಯ್ತು ಕೂಡ ಬಲಿಪೋಡು ಏರಿ ಅವಳ ಡೈವ್ ಮಿನಿ ಪಾಡ್ದೆ ಆಯ್ ಪೋಯೆನೆಂದು ಲೆಕ್ಕ ಏತ್ ಸರ್ತಿ ಅವೇ ನಮ್ಮನೆ ಡೈ ಪಾಡಚ್ಚ ಪ್ರಶ್ನೆ ಕೇಂಡತಿ ಬಾರಿ ಬಂಗದನೆ ಪ್ರಶ್ನೆ ಅವು ಮಾತ್ರ ಅವೇ ನಮ್ಮ ಒಂಜಿ ಕಾಲರ್ ಉಳ್ಳೇರ ಅರ್ಡ ಪಾತೆರ್ ದಾದನ್ ತೂಕ ಹಲೋ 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 ಹಾ ಹಲೋ ಪಾತೆರ್ಲೆ ನಮಸ್ಕಾರ ಏರ್ ಪಾತೆರ್ನು ಪರಂಗಿಪೇಟೆದ ಊರುಡ್ದು ಪದ್ಮನಾಭೇರು ಪದ್ಮನಾಭರ ಪಲ್ಲೆ ಎಂಚೊಲ್ಲಾರೀರು ಎಂಚೊಲ್ಲಾರ್ ಓಕೆ ದಾದ ಬೇಲೆ ಮಂತ ಒಂದುಲ್ಲಾರೀರು ಅಂದೆ ಫರ್ನಿಚರ್ ತಾನೆ ವೆರಿ ಗುಡ್ ನಮ್ಮೊಟ್ಟಿಗೆ ನೀ ಸ್ಟುಡಿಯೋಡು
ಬೆಲ್ಮನ್ ಮೆಕ್ಕಲ ಮುಳ್ಳೇರು ಬೇರೆ ಕ್ರಿಕೆಟ್ ಬಾರಿ ಪುದರ್ ಪೋತಿನಾರ ಅಂದ್ರೆ ಕೆಲವು ವಿಷಯ ಕ್ರಿಕೆಟ್ ಅರೆಗಳ ಗೊತ್ತುಜ್ಜಿ ಬಟ್ ನಿಖಿಲೆಗಳ ಗೊತ್ತಿಜ್ಜಿ ಅಂದೆ ಕೇಳೆ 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 ದಾದ ಗೊತ್ತಂದೆ ಕ್ರಿಕೆಟ್ ಒಂದು 5 ಓವರ್ದ ಮ್ಯಾಚ್ ಆಪುನಂತೆ ಐತೆ 8 ಬಾಲ್ ಪಾಡುವೇರು 5 ಓವರ್ದ ಮ್ಯಾಚ್ 8 ಬಾಲ್ ಪಾಡುವೇರು ಅವು ಎಂಚ ಬಾಲ್ದ ಏತ್ ಗಟ್ಟಿ ಬರ್ಪುಂದ ಆ ಲೆಕ್ಕ ಮೇರೆ ಅತ್ತಿ ಆರೆಂಜ್ ಒಂದು ಅಪ್ಪ ಮಂತಿನ ಗಟ್ಟಿಗೆ ಅಂದ್ರೆ ಬಾಲ್ 5 ಓವರ್ದ ಮ್ಯಾಚ್ 8 ಬಾಲ್ ಪಾಡುವೇರು ಅಂಚತ್ ಎದುರು ಬ್ಯಾಟ್ಸ್ಮನ್ ಏರುಂದಿಲ್ಲ ತೂ ಚಾಯ್ ಓಲ್ಲ ಹಾಕಿನ ಬಿಟ್ಟಿಗೆ ಬಾಲ್ ತಿಕ್ಕಿಜಿಂದ ಕೂಡ ಅವ್ರಿಗೆ ಬಾಲ್ ಕಲ ತಿಕ್ಕಿನ ಬಾಲ್ ಏತ್ ಬಾಲ್ ಪಾಡಿರು 5 ಓವರ್ ಗೊತ್ತಿಜ್ಜಿನ ಗೊತ್ತಿಜಿ 5 ಓವರ್ ಸಾಧಾರಣ ಒಂಜಿ ಏತ್ ಗೊತ್ತನೆ 5 ಓವರ್ ಒಂಜಿ ಏತ್ ಪಾಡೋರಿ ಏತಪ್ಪ ಆಡಾಡ ಅಕುಲ್ ಪಾಡೊಂದು ಪುನತೆ ನಮಕದ ಈಗ ವತಿ ಪದ್ಮಣ್ಣ ಕಮ್ಮಿಡ್ ಒಂಜಿ ಕಾರ್ ಯಾರು ಕ್ರಿಕೆಟ್ ಟೀಮ್ ಸ್ಟಾರ್ಟ್ ಬಾಜ್ಬೇಟಿಗೆ ಯಾರು ಕ್ರಿಕೆಟ್ ಪ್ಲೇಯರ್ ಆಪುಜೇರು ಅಂದ ಅಲೆ ತುಲೆ ಐತ ಬಗ್ಗೆ ಗೊತ್ತುಬೋಡು ಅತೆ ಅಂದ ಐತ ಬಗ್ಗೆ ಗೊತ್ತುಬೋಡು ಆರು ದಾದ ಗೊತ್ತನೆ ಕಾಲಿ ಟೈರ್ ಗೊಂಜಿ ರಿಸ್ಟೋರ್ ಮಾಡ್ತಾರೆ ಮಾತ್ರ ಗೊತ್ತು ಕೊನೆರಿಗೆ ಓಕೆ ಅವು ನಿತ್ಯ ನೆರ್ಪುನ ಪದ್ಮಣ್ಣ ಈರ್ ಪಣ್ಣ ಕರೆಕ್ಟ್ ಖಾಲಿ ಒಂಜಿ ಜರ್ಸಿ ಪಾಡಿ ಕೂಡ್ಲಿ ಅವೊಂಜಿ ಕ್ರಿಕೆಟ್ ದ ಪಿತಾಮಹ ಆಯ್ಜೆ ಅತೆ ಕ್ರಿಕೆಟ್ ಪ್ಲೇಯರ್ ಆಪುಜೇರು ಕ್ರಿಕೆಟ್ ದ ಬಗ್ಗೆ ಗೊತ್ತುಬೋಡು ಕ್ರಿಕೆಟ್ ಬಗ್ಗೆ ಗಂಧಗಲಿ ಗೊತ್ತು ಬಟ್ಟಿ ಯಾನು ಕುಡದಿಗೆ ಅಲ್ವಾ ಕೇಳೆ ಕೇಳಿ ಕೇಳಿ ಒಂದು ಕ್ರಿಕೆಟ್ ಮ್ಯಾಚ್ ಆನಾಗ ಗ್ರೌಂಡ್ ಎಷ್ಟು ಜನ ಪ್ಲೇಯರ್ಸ್ ನಾಗ್ಲುಪ್ಪೇರು ಅಲೆ ಅವು ಕ್ರಿಕೆಟ್ ಮ್ಯಾಚ್ ಆನಾಗ 8 ಜನ ಪ್ಲೇಯರ್ಸ್ ನಾಗ್ಲುಪ್ಪೇರು ಗ್ರೌಂಡ್ ಪ್ಲೇಯರ್ಸ್ ನಕಲು ಮಾತ್ರ ನಾಟ್ ಆಡಿಯನ್ಸ್ ಗ್ರೌಂಡ್ ಏತು 4-5 ಜನ ಆತೆ ಎಂಚಿನ 4-5 ಜನ ಹೊರತು ವೈದಿನ 4-5 ಜನ ಒಪ್ಪರೆ ಒಂದು ಪದ್ಮಣ್ಣ ಇದು 10 ಬಂದು ಬರ ಪದ್ಮಣ್ಣ ಈ ಅರ್ಡಕ್ಕೆ ನೆಟ್ ಉಂಡತೆ ಈರು ಕುಲೋಂದು ಮೊಬೈಲ್ ಗೂಗಲ್ ಡೆ ನಾರ್ದೋಲಿ ರೈ ಪದ್ಮಣ್ಣ ವಿನಾಯಕರ ಕಾರಿ ನಾಟಕಲ್ಲ ಟೈರ್ ಎಲ್ಲ ಮಲ್ತಿರ್ನ ಯಾವ ಕ್ರಿಕೆಟ್ ದ ಬಗ್ಗೆ ಗೊತ್ತಿರಿ ಅವೇರು ವಿನಾಯಕರಿ ಆರ್ನ ಫ್ರೆಂಡ್ ಪನ್ಪಿನಾರು ಪದ್ಮಣ್ಣ ಇತ್ತೆ ಎನ್ನಲೆ ಕೊಡು 5 ಓವರ್ ಗೊಬ್ಬನಾಗ 8 ಬಾಲ್ ಉಂಡು ಕೇಂದಾರು 8 ಬಾಲ್ ಆಪುನು ಪದ್ಮಣ್ಣ ಒಟ್ಟಿಗೆ ಜನರಲ್ ನಾಲೆಜ್ ಪ್ರಶ್ನೆಗೆ ಉತ್ತರ ಬಂದವು ಉತ್ತರವು ಒಂಜಿ ಗೊತ್ತಾಡೆ ಬೊಕ್ಕೊಂಜಿ 8 ಜನ ಒಪ್ಪಿರು ಅವು 8 ಜನ ಒಪ್ಪಿರು ಗ್ರೌಂಡ್ ಅವು ಗ್ರೌಂಡ್ 10 ಜನ ಫೀಲ್ಡರ್ ನಕಲು ಬಕ 2 ಜನ ಬ್ಯಾಟ್ಸ್ಮನ್ ನಕಲು 2 ಜನ ಅಂಪೈರ್ ನೆಟ್ ಸೋತೆ ಮುರಾನಿ ಕೊರೋನಾ ಬತ್ತಿ ಬೊಕ್ಕ ಸಾಮಾಜಿಕ ಅಂತರ ಬನ್ಪುನು ಇಜ್ಜ ಉಂಡು ಉಂಡು ಬೊಕ್ಕ 11 ಜನ ಕಟ್ ಮಾಡ್ತದ 4 ಜನ ಆತೆ 4 ಜನ ಉಂಟಾರ ಗೊತ್ತ 11 ಜನ ಅಲ್ಲ 11 ಜನ ಸರಕಾರಿ ಕಚೇರಿ ಮಾತ 33% ಕೆಲಸದಕ್ಕೂ ಬರೆಯಾರೆ ಅಂಚಿಂತ ಒಂಜಿ ಕ್ರಿಕೆಟ್ ಇಟ್ಲ ಕಂತೇರು ಗೊತ್ತು ನೀರು ನಾಲ್ ಲಾಪು ಜತೆ ಆ ಜಿಜಿನ ಏಲಾವಡು ಕೊರೋನಾದ ಬಗ್ಗೆ ಬಾತೆ ಕೊರೋನಾ ಆಯ್ಬೊಕ್ಕ ಕ್ರಿಕೆಟ್ ಅನ್ನಂದು ಈರ್ ಪಂಡ ಸರಿ ಈರಿಂದ ದಾದ ಬಂಡಲ್ ಉಂಡತೆ 6 ನಾಚಿಕೆಟ್ ದಾತುಂಡ 6 ಒತ್ತೋನು ಜೀರೋಯಿನ್ ಖಂಡಿತ ಕೇಳನೆ ಕರೀನಾ ವರ್ಲ್ಡ್ ಕಪ್ ಮ್ಯಾಚ್ ಇದು ಇಂಡಿಯಾ ಇಂಗ್ಲೆಂಡ್ ಎದುರು ಸೆಮಿಫೈನಲ್ ಗೊಬ್ಬುನತೆ 8 ದಿನ ಗೊಬ್ಬಿಯರಿಗೆ ಅವು ಕಮ್ಮಿಡ್ಲ ಅವು ದಾದ ಗೊತ್ತ ಟೆಸ್ಟ್ ಬಂಡಿ ಬೊಕ್ಕ ಕಮ್ಮಿಡ್ಲ ಬಂದ್ರೆ 5 ದಿನ ಗೊಬ್ಬ 5 ದಿನ ಟೆಸ್ಟ್ ಅತ್ತು ಒನ್ ಡೇ ವರ್ಲ್ಡ್ ಕಪ್ ಒನ್ ಡೇ ಆತೀನಿ ಈರು 5 ದಿನ ಒನ್ ಡೇ ಒಂಜಿ 2 ದಿನ ಮುಗಿದುಪ್ಪೇರಪ್ಪ ಅಲೆ 2 ದಿನ ಒಂಜಿ 2 ದಿನ ಮುಗಿದು ವರ್ಲ್ಡ್ ಕಪ್ ಆಪುನಿ ಒನ್ ಡೇ ಇರೇ ಗೊತ್ತುಂಡು ಟೆಸ್ಟ್ ಅತ್ತು ಒನ್ ಡೇ ಅಂದ್ರೆ ಟೆಸ್ಟ್ ಬಂಡ ಏನ್ ಮದಿಂತತೆ 6 ಟಿವಿದ ವಾಲಿ ಮುಗಿತೆ ಪದ್ಮಣ್ಣ ಕಾಲ್ ಮಂತ್ ಪಾತೆರ್ನಕ ಮಸ್ತ್ ಥ್ಯಾಂಕ್ಸ್ ಪದ್ಮಣ್ಣ ಇಂಚನೆ ಓಕೆ ಓಕೆ ಇಂಚನೆ ಕುಸಲ್ ಪಾತೆರ್ ಒಂದು ಪ್ಲೇ ಒಂದು ಟೈಮ್ ಒಂದು ಪೊರ್ತುಪ್ಪುನು ತೆಲಿಪುನ ಪೊರ್ತು ಮೂಲು ತೆಲಿಪೆರ ಮಾತ್ರ ನಮ್ಮ ಕುಸಲ್ ಪಾತೆರ್ದು ವಿನಾಯಕರ ಒಂದು ವಿನಾಯಕರ್ ಯಾರು ಮಲ್ಲಕನೇ ಆಪುನು ಇಂಕ್ಲ ಒಂದು ಬೆಲ್ಮನ್ ಮೆಕ್ಕಲ ಮೇರೆ ಎಂಚಿನ ಪಣ್ಣಿಲ್ಲ ದಾಲ ಬೇಜಾರಿಜಿ ಯಾನ್ ಪಣ್ಣಿನೇಟಾವಡು ಈರು ಪಣ್ಣಿನೇಟಾವಡು ಅತ್ತು ಜನಕುಲು ಪಣ್ಣಿನೇಟ ವಿಮರ್ಶೆಗೆ ಸಾಧಿಜಿ ಖಂಡಿತ ಐಕ್ಯತೆ ಇರಲ್ಲ ಇದೀನಿ ವಿಮರ್ಶೆಗೆ ಸಾಧಿಜಿ ದಾಪಣ ಒಂದು ತೆಲಿಪುನ ಪೊರ್ತು ಇತ ಎಚ್ಚದೆ ಅಂತ ಒಂದುಲ್ಲ ಒಂಜಿ ಬ್ಯಾಟ್ಸ್ಮನ್ ಆವಡು ಒಂಜಿ ಫೀಲ್ಡರ್ ಆವಡು
ಒಂಜಿ ಟೂವಲ್ ಪತ್ತೊಂದು ದೇಗ ನಿಜವಾದ ಟೂವಲ್ ಬೋರ್ಡೇನ ಬೆಗರ್ వచ్చారನ ಆಯ್ತು ಎಂಚಿನ ಆಯ್ತು ಅದೊಂದು ಒಂದು ಯಾನ್ ಒಂದಕ್ಕೆ ಕೂಟಿಕುಳಂ ಪೋದಿತ್ತೆ ಕೂಟಿಕುಳಂ ಕೂಟಿಕುಳಂ ಕೇರಳ ಅವಳು ಆಕ್ಚುಲಿ ದಾದ ಗೊತ್ತುಂಡಿ ಇತ್ತೆ ನಮ್ಮ ಕ್ರಿಕೆಟ್ ಇಡ್ಲ ಮಾತ ಊರ್ಕು ಕಟ್ಟವನ ಉನು ಮಾತ ಸುರಾತ್ ಭಸ್ಮಗನಪ್ಪನ ಮಾತ ಒಂಜಿ ನಮಕ್ ಒಂಜಿ ಶಕ್ತಿ ಎದುರ್ದಯ ಸರಿಗಟ್ಟು ಗೊಬ್ಬರ ಬಲ್ಲಿ ನಮಕ್ ಒಂಜಿ ಎಡ್ಡೆ ಶಕ್ತಿ ತಿಕ್ಕೋಡು ಸರಿ ಎದುರ್ದಯ ಬಂದಾಗ ವಾಯ್ದಡ್ಡೋಗು ಎದುರ್ದು ಕಾಲ್ ಉಂಡಿಗೆ ಓಕೆ ಹಲೋ ಹಲೋ ನಮಸ್ತೆ ಏರ್ ಪಾತಿರ್ನು ಏನು ಗೊತ್ತಾಯ್ತಾ ಇಜ್ಜಿ ಅತ್ತೆ ಮೂಲು ಬಂಡ ಒಂದು ಸೊರಕೆಂಡು ಮೊನೆ ತೊಜ್ಜಿ ಅಂದಿ ಪುದರ್ ಬಲ್ಲೆ ಉತ್ಸವ ವಾಮಂಜೂರು ವಾ ಉತ್ಸವ ಕರಾವಳಿ ಉತ್ಸವ ಕರಾವಳಿ ಉತ್ಸವ ಇತ್ತೆ ಈ ಸರ್ತಿ ಇಜ್ಜತ್ತ ಉತ್ಸವ ಎಂಚಲ್ಲಾರೀರು ಸೌಖ್ಯ ಓಕೆ ಸೌಖ್ಯ ಅಂದೆ ನಮ್ಮ ಎದುರು ಇತ್ತ ಬೆಲ್ಮಂದ ಮೆಕ್ಕಲ ಮುಲ್ಲೇರು ಕ್ರಿಕೆಟ್ ಒಂಜಿ ಬಾರಿ ಮಲ್ಲ ಪುದರ್ ಬೋತಿನಂದ 6 ಪಣ ವೈದ್ಯರು ಎಂಕ್ಲೆ ಗೊತ್ತಿಜ್ಜಿ 6 ಪಣ ಪೇರು ಕಡ್ಲೆದ ಬಡಿ ಬಂದು ಅವು ಪಂಡ ದೊಂಬು ಪೂರ ಬೂರ್ನಗ ಬೋರ್ಡ್ ಸ್ಕಿನ್ ಒಂಜಿ ನೆಕ್ ಪ್ರೊಟೆಕ್ಷನ್ ಐಕ್ ವಿಷಯ ಟುವಲ್ ಬೋರ್ಡ್ ಏನ ಅಂದೆ ಅಂಕೆ ಟುವಾಲ್ ಒಂದು ಟುವಾಲ್ ಇತ್ತಿನೇಟ್ ಮಾತ ಸಿಗ್ನಲ್ ಮಲ್ಪರೆ ಸುಲಭ ಕೊಕ್ಕೆ ಓಡೆ ಅವು ಒಂದು ಕೊಕ್ಕಿಕೊಳಂ ಎಂಜಿನ ಆಡಿಪದ ಕೂಟಿಕೊಳಂ ಪೋಯ್ನ ಕೂಟಿಕೊಳಂ ಪೋನಾಗ ಅಲ್ತ ಒಂಜಿ ಒಂದು ಬಲಿಮೆದಾರ್ ಎಂಕ್ ಉಂದೆಟ್ ಒಂಚೂರು ಮಾರ್ದ ಪೂರ ಇರೆ ಕ್ರಿಕೆಟ್ ಒಂಜಿ ಸ್ಪೋರ್ಟ್ಸ್ ಮಾರ್ದ ಮಾತ ಪೂಜಿತು ಕೊಡ್ತೇವೆ ಒಂದು ಯಾಪಲ್ಲ ನಿನ್ನ ಸೊಂಟದಲ್ಲಿ ಪದಿಲ್ಲ ನಿನ್ನ ಕೈಡ್ದು ಒಂಜಿ ತಪ್ಪ ವಚ್ಚಿನ ಒಂದು ತತ್ ನನ್ನ ಬೊಕ್ಕ ಈ ಕ್ರಿಕೆಟ್ ಗೊಬ್ಬರ ಇಜ್ಜಿನು ಅಂತೀರಿ ತತ್ತನತ್ತ ಇಜ್ಜಿನೆಲ್ಲ ಗೊಬ್ಬು ಜರ ತತ್ತನ ಬಿಲ್ಕುಲ್ ಇರೆ ಗೊಬ್ಬರ ಅವನು ಇತ ಐತ ಪವರ್ ಇರ್ ಗೊಬ್ಬುನು ಅದೇ ಮಾತ ಇತ ನಮ್ಮ ಒಂಜಿ ವಿಡಿಯೋ ತೂಕ ವಿಡಿಯೋಡು ದಾದಪುರ ಕಸರತ್ತು ಮಂದಿರ ಒಂದು ತೂಕ ಒಂಜಿ ಇಲ್ಲಿಯ ವಿಡಿಯೋ ಈ ಮನುಷ್ಯನ ಜೀವನ ಅನ್ನೋದು ಎಷ್ಟು ವಿಚಿತ್ರ ಅಲ್ವಾ ಯಾವ ಗಳಿಗೆಯಲ್ಲಿ ಯಾವ ಕ್ಷಣದಲ್ಲಿ ಹೇಗೆ ಬೇಕಾದ್ರೂ ಪ್ರಾಣ ಹೋಗ್ಬೋದು ಈ ಈ ಮನುಷ್ಯನ ಜೀವನ ಅನ್ನೋದು ಎಷ್ಟು ವಿಚಿತ್ರ ಅಲ್ವಾ ಯಾವ ಗಳಿಗೆಯಲ್ಲಿ ಯಾವ ಕ್ಷಣದಲ್ಲಿ ಹೇಗೆ ಬೇಕಾದ್ರೂ ಪ್ರಾಣ ಹೋಗ್ಬೋದು ಈ ಬಾರಿ ಒಂಜಿ ಎಡ್ಡ ವಿಡಿಯೋ ತುಯ್ಯರ ಇರ್ ಮೆಕ್ಕಲಂ ಎಂಚ ಬಂಡ ಮನುಷ್ಯನ ಜೀವನ ಒಂಜಿ ನೀರ್ದ ಮಿತ್ತಿತ್ತಿನ ಗುಲ್ಲೆದಲಕ ಏಪ ಪುಡೌನ್ ಪಂಟ್ರೆ ಏಪ ಎಂಕಲ ವಿಕೆಟ್ ಪೋಪುಂದು ಪನಿಯರ ಕರೆಕ್ಟ್ ಇತ ಕ್ರಿಕೆಟ್ ಗೇಮ್ ದಲಕನಿ ಇರ್ ಬತ್ತದ ಗೊಬ್ಬೊಡು ಬಂದು ಬರ್ಪಾರ ಬಟ್ ವಿಕೆಟ್ ರಟದ ಹಾಪುನ ಇರ್ ನಾವು ಫಸ್ಟ್ ಒಂಜಿ ಮ್ಯಾಚ್ ಬಂದತ ಸದ್ದಾನ ಮ್ಯಾಚ್ ಅಂಜೆ ಇತ್ತ ಯಾ ಬನ್ಪಿನಿ ತುಲಿ ಅವಳು ಅಕುಲು ಒಂಜಿ ಜೀವನದ ಬಗ್ಗೆ ಜೀವನ ಅಂಚ ಬಂದಿತ್ತ ಅಪಲೆ ಮಾಡಲ್ ತಾರೀಕು ಬೂನ್ ಎಡ್ಡ ಕಾಮಿಡಿಗೆ ಬೋಡಾದ ಒಂಜಿ ವಿಡಿಯೋ ಮಂದಿರ ಬಾರಿ ಶೋಕದ ವಿಡಿಯೋ ಓಕೆ ಮೆಕ್ಕಲ ಮೇರ ನಿಕುಲು ಕ್ರಿಕೆಟ್ ಇತ್ತ ಗ್ರೌಂಡ್ ಕ್ರಿಕೆಟ್ ಗೊ ಬಂದು ಪುನಃ ಮಕ್ಕರ ಪೂರ ಪಾತಿರುವರ ಮಕ್ಕರ್ ಸುಮಾರು ಮಕ್ಕರ್ ಪಾತಿರ ಉಂದು ಪಾತಿರ ರಾಬದಿ ಉಂದುದೆ ಅಂಚೆ ಬೊಬ್ಬೆ ಬಾರದ ಪಾತಿರ ಕ್ಯಾಚ್ ವಿಡಿಯೋ ನನ್ನ ಲಕ್ಷ್ಮಣಾಯಿ ಅಂತೆ ಕುಶಲ ಅದೇ ಅವ್ ನೆನಪುಜೇರಪ್ಪ ನಿಖಿಲಗಿತ್ತ ದಾಲ ಇರು ಗೊಬ್ಬೋಡು ಬಂದು ಪೋದು ಡ್ರೆಸ್ಸಿಂಗ್ ರೂಮ್ ಇತ್ತ ಗೊಬ್ಬಂದೆ ಬರ್ತಾ ಡ್ರೆಸ್ಸಿಂಗ್ ರೂಮ್ ನೆಲ್ಲ ನೆನಪೇರ ಡ್ರೆಸ್ಸಿಂಗ್ ರೂಮ್ ಇತ್ತೆ ಗೊಬ್ಬಂದೆ ಕುಲ್ಲುಂಡ ಕೆಲವು ಮತ್ತ ನಮ್ಮ ನಾಟಕ ಮತ್ತೊಂಡು ಅವು ಗ್ರೌಂಡ್ ಇಡ ರಪಕ್ಕ ಕ್ಯಾಚ್ ಬಿಟ್ಟು ನಂಡ ರಪಕ್ಕ ಕಾರ್ ಬೇನೆ ಅಂಚ ಮನ್ಪೋರ ಅದೇ ಅಂಚ ಮಾತಾಡ್ತೇನೆ ಅಂಚ ಅದು ಒಂದು ಇತ ಇರು ಬ್ಯಾಟಿಂಗ್ ಮನ್ಪೋರು ಫೀಲ್ಡಿಂಗ್ ಮನ್ಪೋರ ಇತ ಇರು ಕ್ರಿಕೆಟ್ ಬೌಲಿಂಗ್ ಮಿನಿ ಮನ್ಪೋರೆ ಛೇ ಎಂಚಿನ ಪ್ರಶ್ನೆ ಇರ್ಕೇನು ದಾನೆ ಯಾನೊಂಜಿ ಬೌಲಿಂಗ್ ಮಲ್ತೆ ಪಣಂದಾಂಡ ಗಡ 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 ನಡುಗು ಅಂತ ಬ್ಯಾಟ್ಸ್ಮನ್ ನಕುಲು ಗಡ ಗಡ ನಡುಗು ಚಲಿತ ಟೈಮ್ ಅತ್ತಿ ಎನ್ನ ಬೌಲಿಂಗ್ ಅಂಚೊಂಡು ಕುಂಬಾರು ವೇರು ಬ್ಯಾಟ್ಸ್ಮನ್ ನಕುಲು ತೂತಲಕ ಬೌಲಿಂಗ್ ಯಾನೊಂಜಿ ತೂತಲಕ ಪಣನ ಪಣ್ಣ ನಂಬ 2 ಜನ ಪೀರಿಯಡ್ ನೀರ್ ದಬಾಲ್ದಿ ಬತ್ತೊಂಬ ಬರ್ತೀವಿ ಅಂದೆ ಬೌಲಿಂಗ್ ಮಂದರೇ ಬೌಲಿಂಗ್ ಮಾತ್ರ ಯಾನ್ ದೆತ್ತಿನಿ ವಿಕೆಟ್ ಎತ್ತಿ ಓ ದೇವ ಭಯಂಕರತೆ ಯಾನ್ ದೆತ್ತಿನ ವಿಕೆಟ್ ಎಂಗ್ಲ ಎಲ್ಲದಿದ್ರು ರಾಸಿ ಬಾಡ್ದು ಕನಕ ರಾಸಿ ಬಾಡ್ಲಾಗ ದಿಕ್ಕೇಲ್ ಬಾಡ್ರೆ ಕನಕನ ಭಜಂಕು ಯಾನ್ ದೆತ್ತಿನ ವಿಕೆಟ್ ಕನಕ ದೀಪು ಚೆಕ್ ಅತ್ತಿ ಸೀಲ್ ಮಾಡ್ಕೊಂಡು ದೀಪುನಿ ಕ್ರಿಕೆಟ್ ಗೊಬ್ಬುನ ಅತ್ತ ಇರ್ ಗುಡ್ಡೆ ಬೋದು ಕಾರ್ ಮಾಡ್ದ ಸೊಂಟೆ ಕಣಪಿನ ಮಾರೆ
ಇರ್ ಪಂಡ ನಂಬಾಯರು ಅತ ನಮ್ಮನೆ ಇನಿ ಮುಟ್ಟ ಯಾನ್ ದೆತ್ತಿನಿ ವಿಕೆಟ್ ಹಿಡ್ದ ಅಟ್ಟಿಲ್ ಮಲ್ತೀನಿ ಎತ್ತಾವು ಇತ ನಿಕಲ ಒಂಜಿ ಕ್ರಿಕೆಟ್ ಗೊಬ್ಬನ ಬರ್ಸ ಬತ್ತನ್ ಅಪದಾದಂಪಾರ ಬರ್ಸ ಪನ್ನಾಗ ನೆನಪಾಯಿನಿ ನಮ್ಮ ಇನಿ ಒಂಜಿ ವಿಷಯ ಪನೋಡೆ ಆಪು ಲೂಯಿಸ್ ಪುರ್ಬುಲು ಅತ್ತೆ ಬರ್ಸ ಬನ್ನಾಗ ಅಂಚಿಂಚಿ ಆಪುನು ಇತ್ತೆ ಆತೆರನ ದೆಪ್ಪರ ಆಪುಜಿ ಗ್ರೌಂಡ್ ಚಂಡಿ ಆದಪುನು ಜಾರುಂಡು ಡಕ್ಕು ಅರ್ತು ಲೂಯಿಸ್ ಅಂದಂದ ಅವು ಡಕ್ಕು ಅರ್ತು ಡಕ್ಕು ಬಣ್ಣ ಆರ್ ಲೂಯಿಸ್ ಪುರ್ಬುಲು ಬಾತುಕೋಲಿ ಸಾಕೊಂಡಿತ್ತು ಅಂಚ ಡಕ್ಕು ಅರ್ತು ಲೂಯಿಸ್ ಬಣ್ಣದು ಅರೆಗೆ ಪುದರ್ ಬತ್ತೀನಿ ಒಲ್ತಾರ ಗೊತ್ತೀನಿ ಲೂಯಿಸ್ ಪುರ್ಬುಲು ಒಲ್ತಾರ ಬೆಲ್ಮಂದಾರ ದೇರ್ಲ ಗಟ್ಟೆದಾರತಿ ಒಂದ ದೇರ್ಲ ಗಟ್ಟೆದಾರ ಆರು ಅಂತ ಅವು ಬರ್ಸ ಬತ್ತನೆ ತೆಂಚ ಒಂದು ನಿಕಲು ಕ್ರಿಕೆಟ್ ಆರು ಬರ್ಸ ಬನ್ನಾಗ ಆರು ಒಂಜಿ ದಿನ ಜಾರ್ದು ಬೂರ್ದಿನಿ ಜಾರ್ದು ಬೂರ್ನಾಗ ಅರೆಗೆ ಒಂಜಿ ರಂದಡೆಗೆ ಆರು ಮುಲ್ತಿರ್ದು ಜಾರ್ದು ನಿಕ್ಕೂಡ ಅಲ್ಪಡ್ ಜಾರ್ದು ಇಂಚಿ ಬರ್ತದ ಅಂಚ ರಟ್ ಮೂಜಿ ರನ್ ಅರೆಗೆ ಎಕ್ಸ್ಟ್ರಾ ತಿಕ್ಕಿಲಕ ಆತೀನಿ ಆರ್ನ ವಿಕೆಟ್ ದೆಪ್ಪೆ ರಾತಿ ಜತ ಅಂಚ ಒಂಜಿ ಅಡ್ಜಸ್ಟ್ಮೆಂಟ್ ಒಂಜಿ ಈತಂದು ಕನಪಿರಾರ್ ಜಾರ್ದು ಬೂರ್ನೆಗೆ ಒಂಜಿ ಅಡ್ಜಸ್ಟ್ಮೆಂಟ್ ಈತ ಒಂದ್ ರನ್ ಕೊರ್ಪಿನಿ ಅಂದಪ್ಪ ಅದೇ ಓಕೆ ಅರ್ನ ಫುಲ್ ಇತ್ತ ಗೊಬ್ಬೊಂದುಲ್ಲೇರು ಆಸ್ಕರ್ ಪೊರ್ಬುಲು ಸರಿ ನಮ್ಮ ಆಸ್ಕರ್ ಪೊರ್ಬುಲ್ನ ವಿಷಯ ಬೊಕ್ಕ ಮಾತಾಡ್ಗ ಇತ್ತ ಇರೆಗ್ ಬೋರ್ಡ್ ಐನ ಒಂಜಿ ವಿಡಿಯೋ ಉಂಡು ಅವನು ಪ್ಲೇ ಮಂತೂಕ ಏತು ಬುದ್ಧಿ ತೆರಿವಿಜ ಗೊತ್ತುಜಿ ಬಟ್ ಒಂಜಿ ವಿಷಯ ಬಂತಂದ್ರೆ ದೇವಂಡ ಕೊರೋನಾ ಭಯದ ಹತ್ರ ಪೂರ ಬಂದ್ ಆತಂದು ನಿಕುಲ್ ದ್ಯಾಗ್ ಪಿದೆ ಹೋಪಿನಿ ನೀ ಸ್ಕೂಲ್ ಬಂದು ಅವು ಬಂದು ಪೂರ ಬಂದು ನಿಕುಲ್ ದ್ಯಾಗ್ ಪಿದೆ ಹೋಪಿನಿ ಹೋಮ್ ಸ್ಟೇ ಹೋಮ್ ಅಂಚನೆ ಮನೊಂದು ಬಾಲಿತುಲೆ ಅಫ್ರಿದಿಡ ಅವೇನೆ ಬಡಿನಿ ನೀ ಔತ್ರ ಉಲ್ಗದಿ ಬರಂಡ ಪೊರ್ತುಗು ಬರಂಡ ನೀ ಉಲ್ಗದಿ ಉಲ್ಗೈ ನೀ ಸೇಫ್ ಒಕ್ಕು ಬಂತೆ ಅದೇ ಆ ಬಾಲೆಲ್ಲ ತುಲೆ ಪಾಕಿಸ್ತಾನದ ಚೆಕ್ ಯಾನ್ ಮೂಲು ಬೊಪ್ಪಂಗಾಯಿ ಮಾರ್ನಾರು ಅಂದೆ ಅದೇ ಅತಿ ಇತ ಆ ಬಾಲಗಿತ್ತಿನ ಆತ ಬುದ್ಧಿ ಕೆಲವು ನಮ್ಮ ಜನಸಾಮಾನ್ಯರಿಗೆ ಅವೊಂಜಿ ಬಾಲೆ ಪನ್ಪುಂತುಲೆ ಕೈ ಮುಗಿದು ಪನೊಂದುಂಡು ನಿಕುಲ್ ಇಲ್ಲಡೆ ಕುಲ್ಲೆ ಇಲ್ಲಡೆ ಸೇಫ್ ಆದುಪ್ಪರ್ ಬಂದು ಬಾಲೆಗೆ ಅರ್ಥ ಆತನು ಏತ್ತು ಇಂದು ಈ ಪ್ರಪಂಚಡಿ ಏತ್ತು ಒಂಜಿ ಆಪತ್ಕಾಲ ಬಾಯ್ದಡ್ಡ ಓಕೆನು ಇತ ನಿಕಲ್ನ ಅವಜಿ ಕ್ರಿಕೆಟ್ ಪಾಟ್ನ ಶೂ ಉಪ್ಪುನದೆ ಅಲ್ಲ ನಿನ್ನೆ ಅವ್ನು ತಿರ್ತದಿಲ್ಲಿ ಅವನ್ ತೂತೆ ತಿರ್ತದಿಲ್ಲಿ ಪತ್ತೊಂದು ಓಡಿ ಅದೇ ಆ ಶೂಟ್ ತಿರ್ತು ಇಂಚ ಒಂಜಿ ಮುಳ್ಳುದಲ್ಲ ಕಾಣಿದಲ್ಲ ಕೊಪ್ಪುನದ ಹೌದಾದೆ ಕರೆಕ್ಟ್ ಕೇಳಿ ಅವು ದಾತ ಪಣ್ಣಂದ ಇತ್ತ ಕೆಲವು ನಮ್ಮ ಗ್ರೌಂಡ್ ಬಲ್ತೊಂದು ನಮ್ಮ ಕಲ್ಲೊತ್ತಾಪುನು ಆಣಿ ಆಪುನು ಈ ಆಣಿ ಆಯರ ಬಲ್ಲಿಂದ ಸೂಕ ಆಣಿ ಪಾಡು ಸೂಕ ಆಣಿ ಪಾಡು ಪಾದಗ ಆಣಿ ಆಪುಜಿ ಈ ಕಲ್ಲೊತ್ತು ಪಣ್ಣ ದಾದ ಗೊತ್ತು ಈ ಕೆಲವು ಮತ್ತ ಉಚ್ಚುಲು ಮತ್ತ ಪೋಂದು ಪತಿ ಐಕ್ ವಿಷ ಜಾಸ್ತಿ ಅಣ್ಣ ಪಿದೆ ಪಾಡುಡಿ ಅವು ದಾದ ಉಚ್ಚುಲು ಮತ್ತ ಕಲ್ಲುಗು ಕೊಡಪುನ ಐತು ವಿಷ ಉಂಟು ಈತ ನಮ್ಮ ನಡತನ್ ಪೋನಾಗ ಆ ಕಲ್ಲುಗು ನಮ್ಮ ಕಾರ್ ದಂಟನ ನಮ್ಮ ಕಲ್ಲೊತ್ತು ಇಂಚಿಂತ ಕಲ್ಲೊತ್ತು ಮತ್ತ ಆಯರ ಬಲ್ಲಿ ಒಂದು ಸೂತ ಆಡಿ ಕೊಂಚ ಆಣಿ ಮಾತ್ರ ಅದೇ ನಮ್ಮ ಈತ ತೆಲಿಪುನ ಪೊರ್ತು ಮುಗಿಪುನ ಪೊರ್ತಾಂಡ್ ಈತೇಟ ಎಂಕನೊಟ್ಟಿಗೆ ಸ್ಟುಡಿಯೋಡು ಬೆಲ್ಮನ್ ಮೆಕ್ಕಲಂ ಇತ್ತೇರು ಕೆಲವು ಕಾಲರ್ಸ್ ನಕ್ಲೆಗ್ ಕ್ರಿಕೆಟ್ದ ಬಗ್ಗೆ ಮಾಹಿತಿನಿ ಕೊಡ್ತೇರು ಅಂಚನೆ ಕೆಲವು ವಿಡಿಯೋ ತೂದು ಆರ್ಲ ತೆಲ್ತದೇರು ಎಂಕ್ಲೆಲ್ಲ ತೆಲಿಪದೇರು ಕೆಲವು ವಿಷಯ ಆರು ಪನ್ಪೇರು ಯಾನು ಇಡೀ ಕುಡ್ಲಾಡ ತಂದೆ ರಾಜ್ಯ ತಂದೆ ಅಂತಾರಾಜ್ಯ ಪುರ ಎಟ್ಲ ಫೇಮಸ್ ಕ್ರಿಕೆಟ್ ಓಕೆ ಮೆಕ್ಕಲಂ ನಮ್ಮ ತೆಲಿಪುನ ಪೊರ್ತನು ಮುಗಿಪುನ ಪೊರ್ತಾಂಡ್ ಈರ್ ಕ್ರಿಕೆಟ್ ಜೀವನ ಇಂಚೆನೆ ಒಪ್ಪಾಡು ಇಂಚೆನೆ ತೆಲ್ತೊಂದು ನಲ್ತೊಂದು ಪ್ಲೇ ಕ್ರಿಕೆಟ್ ಸಾಧನೆ ಮಂತೊಂದು ಪ್ಲೇ ಬಂದು ನಮ್ಮ ಈ ಇನಿತ ತೆಲಿಪುನ ಪೊರ್ತನು ಮುಗಿಪುನ ಪೊರ್ತು ಮಾತೆರೆಗಳ ಕುಡೋರ ಸೊಲ್ಮೆಲ್ ಸಂದ ಒಂದು ನನ್ನ ಎಲ್ಲ 4 ಗಂಟೆಗೆ ತೆಕ್ಕಗ ತೆಲಿಪುನ ಪೊರ್ತುಡು ಆತ್ನೇಟ ಸೊಲ್ಮೆಲ್